സൗണ്ട് പണിയിട്ട് എടുക്കുമല്ലേ സ്റ്റേറ്റ് ഇങ്ങോട്ട് ആച്ചാ അഞ്ച് പേരാ
ಹಾಲು ಪಕ್ಷಕ್ಕೆ ಹಾಲು ಪೊರ್ಲುತ್ತಿರುತ್ತೆ ಕಾರ್ಯಕ್ರಮದ ನಮ್ಮ ಮಾತ ಜೊತೆಗೆ ಒಂದಲ್ಲ ಈ ಒಂಚಿ ಕಾರ್ಯಕ್ರಮದ ನಮ್ಮೊಟ್ಟಿಗೂ ಪಾಲು ಪಟ್ಟೊಂಡ್ರ ಇಪ್ಪನಂಚು ದಿನಗಳು ಸುರುಕಾದ ಆಶೀರ್ವಚನದ ಮದಿಪು ಪಟ್ಟೊಂಡ್ರ ಇಪ್ಪನಂಚಿತ್ತನೆ ಪರಮ ಪೂಜ್ಯ ಶ್ರೀ ಶ್ರೀ ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಸುಬ್ರಹ್ಮಣ್ಯ ಮಠ ಅಂಚನೆ ಉದ್ಘಾಟಕರಾದ ಶ್ರೀ ರವೀಂದ್ರ ಶೆಟ್ಟಿ ರಾಜ್ಯಾಧ್ಯಕ್ಷರೇ ಕರ್ನಾಟಕ ರಾಜ್ಯ ಕ್ವಾರಿ ಬುಕ್ ಸ್ಟೋನ್ ಕ್ರಷರ್ ಓನರ್ ಅಸೋಸಿಯೇಷನ್ ಅಂಚನೆ ಅಧ್ಯಕ್ಷತೆಯನ್ನು ವಹಿಸಿದ ಚಿಂತನೆ ತಾರನಾಥ್ ಕೋಟ್ಯಾನ್ ಅಧ್ಯಕ್ಷರೇ ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಮಿಯಾರು ಅಂಚನೆ ಶ್ರೀ ಮಹಾದೇವ ಭಟ್ ಅರ್ಚಕೆರೆ ಕೆರ್ವಾಶೆ ಶ್ರೀ ಕೆ ನಾರಾಯಣ ಪೂಜಾರಿ ಆಡಳಿತ ಮುಖ್ಯಸ್ಥರೇ ಶ್ರೀ ಮಾಧವ ಕಾಮತ್ ಸಮಾಜ ಸೇವಕರೇ ಮಿಯಾರು ಅಂಚನೆ ಶ್ರೀ ಕೆ ಕರ್ಕೆರ ಜೋಡುಕಟ್ಟೆ ಮಾಜಿ ಅಧ್ಯಕ್ಷರ ಗ್ರಾಮ ಪಂಚಾಯತ್ ಮಿಯಾರು ಅಂಚನೆ ಹರಿದಾಸ್ ಭಟ್ ಮಿಯಾರು ಮಹಾಲಿಂಗೇಶ್ವರ ದೇವಸ್ಥಾನದ ಪ್ರಧಾನ ಅರ್ಚಕರು ಅಂಚನೆ ನಿವೃತ್ತ ಇಸ್ರೋ ವಿಜ್ಞಾನಿ ಆಯ್ನ ಚಿಂತನ ಜನಾರ್ದನ ರಾವ್ ಮುಕುಲು ನಮ್ಮೊಟ್ಟುಗು ಜೊತೆಗೆ ಒಂದುಲ್ಲೇರು ಮತ್ತರ್ಮದ ಚಾವಟಿಗೆ ಬದ್ದ ನಿಕ್ಲೆಗಾದ ದೀತಿನ ಚಿಂತನ ಮನೆಟ್ಟು ಓಲಕ ಅವುಡು ಪನ್ಪನ ಚಿಂತನ ಭಿನ್ನಗಿನಿಗೆ ಪೊಡ್ತುಡು ಮತ್ತೊಂದುಲ್ಲ ಈ ಕಾರ್ಯಕ್ರಮದ ಆಯೋಜಕರೇ ಅಕ್ಲೇನ ಮತ್ತರ್ಮದ ಚಾವಟಿಗೆ ಲೆತ್ತೊಂದು ಬರುಡು ಪನ್ಪನ ಚಿಂತನ ಭಿನ್ನಗಿನಿಗೆ ಪೊಡ್ತುಡು ಮತ್ತೊಂದುಲ್ಲ ಬ್ರಹ್ಮಕಲಶ ಉಚ್ಚೆಗಿದ ಪೊರ್ಲ ಪೊಡ್ತುಡು ಜೊತೆಗೆ ಒಂದು ಪುನಚಿತ್ತನ ಮಾತ ಅತಿಥಿ ಅಭ್ಯಾಗತರೆ ಮತ್ತರ್ಮದ ಚಾವಟೆಡೆ ಓಲಕ ಆವುಡು ಪನ್ಪುನ ಚಿತ್ತನ ಭಿನ್ನಗಿನ ಪೊಡ್ತುಡು ಮತ್ತೊಂದುಲ್ಲ ಪೊರ್ಲ ಕಂಡಿತ ಲೀಸಡೆ ಖಂಡಿತವಾದ ನಮ್ಮ ಮಾತಿರ್ಲ ಜೊತೆಗೆ ಒಂದುಲ್ಲ ಕಡಲ ತಡಿತ ತುಳುವ ಬಂಧುಲೆಗೆ ಮೋಖಿದಿಂಚಿ ನಮಸ್ಕಾರ ಮೂಜಿ ಕಡಲೆ ನೂತು ದೇವಸ್ಥಾನ ಸಾರ ದೇವಿರೆ ಗಟ್ಟದ ಮಿತ್ತುಂಜಿ ಹಿಮಾಲಯ ವೇದ ಒಂಜಿ ಪುಡಂಬಿದೊರಿ ಅರಸೆ ಇತ್ತಿ ಪುಣ್ಯ ದೂರು ಎನ್ನ ಭಾರತ ನಮ್ಮ ಪುಟ್ಟು ಬಲ್ಲತಿನ ಮಣ್ಣು ನಮ್ಮ ತುಳುವ ನಾಡಿದ ಪೊಲುಪುನು ಮಲ್ಪುನು ಪಂತಾಂಡ ನುರಪೇರ ಕಡಲ್ದ ಊರು ಪಚ್ಚ ಸಿಂಗಾರದ ದೈಬೂರು ನಡುವನ ಜನಕುಲೆ ಉಡಲ್ದಗೇನ ಕೋರಿ ಕೆಲೆಪುದ ಸುರ ಕೆಸರದ ಗುಡ್ತಡೆ ಎರುಕ್ಲೆನ ಬಲಿಪು ಎನೆಲೆ ಸುಗ್ಗಿ ಕೊಳಕೆದ ಬೆನ್ನಿ ದೈವ ಬೀರದ ಕೊಡಿಯಡಿ ಪಂಡಿತ ಮುಗಿಯಂದಿ ಉರಲ್ದ ಸಾಲು ಕೇನುನಾಥ ಕೇನುಡು ಪನ್ಪಿ ಸಂಧಿ ಪಾಡ್ತನದ ಸುಗಿಪು ಉರಿವು ಅರತಲ ತೊಡರ ಮೆನ್ಕಾಟ ದೈವಲೆ ಸುಗಿಪು ಒಂದು ತುಳುವ ನಾಡು ಬೆಮ್ಮೆರೆ ಉದಿಪುದ ನಾಡು ತೂಂಕಿ ತೊಟ್ಟೆಲ್ಡು ಅಪ್ಪೆ ಮಟ್ಟೆಲ್ಡು ಕಾಪುದಿದ ಕಾಪುನ ಸತ್ಯುಲಿನ ಪಾದ ತಾಮರಿಗೆ ಅಡ್ಡಬೂರೊಂದು ಸ್ಥಳ ಸಾನ್ನಿಧ್ಯೋಡು ನೆಲೆಯಾಗಿನ ಚಿತ್ತನ ಆದಿಶಕ್ತಿ ಮಹಾದೇವಿ ಅಮ್ಮನ ತುಂಬುದಿ ಒಂದು ಹಿರಿಯಾಕ್ಲೇನ ಅನುವುನು ನಟ್ಟೊಂದು ಮಲ್ಲಿಗೆ ಸಿಂಗಾರಡು ಪೂಪಿಂಗಾರ ಐತೊಡು ಪಟ್ಟೆ ಸೀರದ ತೂತೈತೊಡು ಲೋಕಮಾನಾದ ಊರು ಕಾಪುನ ಕಾರೋಲ್ಗುಡ್ಡೆದ ಜೋಡುಕಟ್ಟೆ ಶ್ರೀ ಆದಿಶಕ್ತಿ ಮಹಾದೇವಿ ಬ್ರಹ್ಮಕಲಶದ ಈ ಪೊರ್ಲ ಪೊರ್ತು ನಡಪುನ ಧರ್ಮ ಸಭೆಯೊಂದು ನೆಲೆಯಾಗಿ ಆಯಗು ಪಾಯ ಪಾಡ್ದ ಪಾಯದೊಲೈ ಲಕ್ಕದ ಉಂತುದುಂಡು ಸ್ಥಳ ಸಾನ್ನಿಧ್ಯ ಕ್ಷೇತ್ರ ಸಾನ್ನಿಧ್ಯ ಪನ್ಪನ ಚಿತ್ತನ ಪಾತ್ರದ ಒಟ್ಟುಗೂ ಖಂಡಿತವಾದ ನಮ್ಮ ತುಳುವ ನಾಡು ಒವ್ವಿ ಉಂಜಿ ಕಾರ್ಯಕ್ರಮ ಸುರುಡ್ದು ಅಕೇರಿ ಮುಟ್ಟ ನಿರ್ವಿಘ್ನವಾದ ಸಾಗುಡಾಂಡ ಆದಿ ಪೂಜಿತ ಆದಿ ವಂದಿತ ವಿಘ್ನ ನಿವಾರಕನ ಅನುಗ್ರಹ ಬೋಡುಗೆ ಇತ ವೇದಿಕೆದ ಮಿತ್ತೆ ದೇವೇರನ ಸುಗಿಪುಗಾದು ಆದಿಶಕ್ತಿ ಭಜನಾ ಮಂಡಳಿದ ಸದಸ್ಯರೇ ಶರಣು ನಿನಗೆ ಶರಣು ವಿನಾಯಕ ಶರಣು ನಿನಗೆ ಶರಣು ವಿನಾಯಕ ವಿನಾಯಕ ವಿದ್ಯಾದಾಯಕ ದೇವ ವಿನಾಯಕ ವಿದ್ಯಾದಾಯಕ
ಶರಣು ನಿನಗೆ ಶರಣು. ಪಾಶಾಂಕುಶಧರ ಮೂಷಿಕ ವಾಹನ ಸರ್ಪಾಲಂಕೃತನೇ ಗಜಾನನ. ಪಾಶಾಂಕುಶಧರ ಮೂಷಿಕ ವಾಹನ ಸರ್ಪಾಲಂಕೃತನೇ ಗಜಾನನ. ಆದಿಪೂಜಿತ ನೀನು ವೇದವಂದಿತ ನೀನು. ಆದಿಪೂಜಿತ ನೀನು ವೇದವಂದಿತ ನೀನು. ಮೋದಕ ಪ್ರಿಯ ನೀನು ಗಜಾನನ. ಶರಣು ನಿನಗೆ ಶರಣು ವಿನಾಯಕ. ಶರಣು ನಿನಗೆ ಶರಣು. ಗಿರಿಜಾಸುತನಿಗೆ ಗರಿಕೆಯ ಸಲ್ಲಿಸುವೆ ಪರಿಹರಿಸು ಪಾಪ ಗಣಾಧಿಪ. ಗಿರಿಜಾಸುತನಿಗೆ ಗರಿಕೆಯ ಸಲ್ಲಿಸುವೆ ಪರಿಹರಿಸು ಪಾಪ ಗಣಾಧಿಪ. ರಕ್ತವರ್ಣನು ನೀನು ಲಂಬೋದರ ನೀನು. ರಕ್ತವರ್ಣನು ನೀನು ಲಂಬೋದರ ನೀನು. ರಕ್ಷಿಸಿ ಕಾಪಾಡು ಗಣಾಧಿಪ. ಶರಣು ನಿನಗೆ ಶರಣು ವಿನಾಯಕ. ಶರಣು ನಿನಗೆ ಶರಣು. ಸೊಲ್ಮೆಲು ಬಂಧುಲೆ ಅತಿಥಿ ದೇವೋ ಭವ ಪನ್ಪುನ ಚಿತ್ತನ ಕಟ್ಟಿನ ಮನ ಬತ್ತಿನಂಚಿನ ಮಾತ ಅತಿಥಿ ಅಭ್ಯಗತರಣ ಮೋಕೇಡೆ ಕಾರ್ಯಕ್ರಮಕ್ಕೆ ಎದುಕೊನೋಡು ಬಂದ ದೀಕ್ಷಿತ ಮೆರಡಕ್ ಏನೊಂತುಲೆ. ನೀ ಆಸರೆ ನೀಡು ತಾಯಿ, ಇನ್ಯಾರು ಕೈ ಬಿಟ್ಟರೂ ಹೆದರೇನು ನಾನು ಎಂಬ ಅರ್ಥಗರ್ಭಿತವಾದ ಮಾತಿನೊಂದಿಗೆ ಶ್ರೀ ಆದಿಶಕ್ತಿ ಮಹಾದೇವಿ ದೇವಸ್ಥಾನ ಕಾರಲ್ಗೊಡ್ಡೆ ಬ್ರಹ್ಮಕಲಶೋತ್ಸವದ ಅಂಗವಾಗಿ ನಡೀತಿರುವಂತಹ ಈ ಧಾರ್ಮಿಕ ಸಭೆಗೆ ಆಗಮಿಸಿದಂತಹ ಗಣ್ಯರಿಗೆ ಸ್ವಾಗತವನ್ನ ಮಾಡಲು ಬಯಸುತ್ತಿದ್ದೇನೆ. ಇಂದಿನ ಈ ಸಭೆಯಲ್ಲಿ ಆಶೀರ್ವಚನವನ್ನ ಮಾಡಲಿದ್ದಾರೆ ಶ್ರೀ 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 ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿ, ಸುಬ್ರಹ್ಮಣ್ಯ ಮಠ. ಪರಮಪೂಜ್ಯ ಶ್ರೀ ಶ್ರೀ ವಿದ್ಯಾಪ್ರಸನ್ನ ಸ್ವಾಮೀಜಿ, ಕುಕ್ಕೆ ಶ್ರೀ ಸುಬ್ರಹ್ಮಣ್ಯ ಮಠದ ಪ್ರಸ್ತುತ ಪೀಠಾಧಿಪತಿ. ಇವರು ದಕ್ಷಿಣ ಕನ್ನಡದ ಕುಕ್ಕೆ ಸುಬ್ರಹ್ಮಣ್ಯದಲ್ಲಿರುವ ಐತಿಹಾಸಿಕ ಸುಬ್ರಹ್ಮಣ್ಯ ಮಠದ ಧಾರ್ಮಿಕ ಚಟುವಟಿಕೆಗಳನ್ನು ನಿರ್ವಹಿಸುವ ಮಾಧ್ವ ಸಂಪ್ರದಾಯದಲ್ಲಿ ಮಹತ್ವದ ಆಧ್ಯಾತ್ಮಿಕ ನಾಯಕರಾಗಿ ಗುರುತಿಸಲ್ಪಟ್ಟಂತಹ ಶ್ರೀ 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 ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಅವರನ್ನು ಗೌರವದಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನು ಬಯಸುತ್ತಿದ್ದೇನೆ. ಇವರಿಗೆ ಶ್ರೀ ಮಹಾದೇವ್ ಭಟ್ ಅರ್ಚಕರು ಇವರು ಹೂಮಾಲೆಯನ್ನ ಹಾಕಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ನಮ್ಮ ಈ ಕಾರ್ಯಕ್ರಮವನ್ನು ಚಂದಗಾಣಿಸಿಕೊಡಲು ನಮ್ಮೊಂದಿಗಿದ್ದಾರೆ ಶ್ರೀ ಮಹಾದೇವ ಭಟ್ ಅರ್ಚಕರು, ಕೆರುವಾಶೆ. ಇವರಿಗೂ ಕೂಡ ಪ್ರೀತಿಯ ಸ್ವಾಗತವನ್ನ ಬಯಸುತ್ತಿದ್ದೇನೆ. ಇವರಿಗೆ ಶ್ರೀ ಆದಿಶಕ್ತಿ ಮಹಾದೇವಿ ದೇವಸ್ಥಾನ ಇಲ್ಲಿಯ ಮುಖ್ಯಸ್ಥರಾಗಿರುವಂತಹ ಶ್ರೀ ಕೆ ನಾರಾಯಣ್ ಪೂಜಾರಿ ಇವರು ಹೂಮಾಲೆಯನ್ನ ಹಾಕಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ಅದೇ ರೀತಿ ಈ ದಿನ ಈ ಸುಂದರ ಸಮಯದಲ್ಲಿ ಈ ಕಾರ್ಯಕ್ರಮದಲ್ಲಿ ನಮ್ಮೊಂದಿಗಿದ್ದಾರೆ ಹರಿದಾಸ್ ಭಟ್, ಮೀಯಾರು ಮುವಾಲಿಂಗೇಶ್ವರ ದೇವಸ್ಥಾನ. ಇವರಿಗೂ ಕೂಡ ಪ್ರೀತಿಯ ಸ್ವಾಗತವನ್ನು ಬಯಸುತ್ತಿದ್ದೇನೆ. ಇವರಿಗೆ ಸತ್ಯೇಂದ್ರ ನಾಯಕ್ ಇವರು ಹೂವನ್ನು ಕೊಟ್ಟು ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ.
ನಮ್ಮ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿದಂತಹ ತಾರನಾಥ ಕೋಟ್ಯನ್ ಅಧ್ಯಕ್ಷರು, ವ್ಯವಸ್ಥಾಪಕ ಸಮಿತಿ ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನ ಮಿಯಾರು, ಇವರಿಗೂ ಕೂಡ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಸ್ವಾಗತವನ್ನು ಬಯಸುತ್ತಿದ್ದೇನೆ. ಇವರಿಗೆ ಚಂದ್ರಶೇಖರ್ ಇವರು ಹೂವನ್ನು ಕೊಟ್ಟು ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ಕಾರ್ಯಕ್ರಮದ ಉದ್ಘಾಟಕರಾಗಿ ಆಗಮಿಸಿದಂತಹ ಶ್ರೀ ರವೀಂದ್ರ ಶೆಟ್ಟಿ, ರಾಜ್ಯಾಧ್ಯಕ್ಷರು, ಕರ್ನಾಟಕ ರಾಜ್ಯ ಕ್ವಾರಿ ಆ್ಯಂಡ್ ಸ್ಟೋನ್ ಕ್ಲಶರ್ ಓನರ್ಸ್ ಅಸೋಸಿಯೇಷನ್, ಇವರಿಗೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸುತ್ತಿದ್ದೇನೆ. ಇವರಿಗೆ ಶ್ರೀಯುತ ತಂಗರಾಜು ಇವರು ಹೂವನ್ನು ಕೊಟ್ಟು ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ಅದೇ ರೀತಿ ಈ ದಿನ ಕಾರ್ಯಕ್ರಮವನ್ನು ಚಂದಗಾಣಿಸಿಕೊಳ್ಳಲು ನಮ್ಮ ಜೊತೆ ಇದ್ದಾರೆ ನಿವೃತ್ತ ಇಸ್ರೋ ವಿಜ್ಞಾನಿ ಜನಾರ್ದನ್ ರಾವ್ ಇವರು. ಇವರಿಗೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸುತ್ತಿದ್ದೇನೆ. ಇವರಿಗೆ ನಾರಾಯಣ್ ಶೆಟ್ಟಿ ಇವರು ಹೂವನ್ನು ಕೊಟ್ಟು ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ಅದೇ ರೀತಿ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವ ಶ್ರೀ ಆದಿಶಕ್ತಿ ದೇವಸ್ಥಾನದ ಆಡಳಿತ ಮುಖ್ಯಸ್ಥರು ಶ್ರೀ ಕೆ ನಾರಾಯಣ್ ಪೂಜಾರಿ ಇವರಿಗೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಯಿಂದ ಸ್ವಾಗತಿಸುತ್ತಿದ್ದೇನೆ. ಇವರಿಗೆ ಸುಜಿತ್ ಕುಮಾರ್ ಇವರು ಹೂವನ್ನು ಕೊಟ್ಟು ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವಂತಹ ಇನ್ನೋರ್ವ ಅತಿಥಿ ಶ್ರೀ ಮಾಧವ ಕಾಮತ್, ಸಮಾಜ ಸೇವಕರು, ಮಿಯಾರು, ಇವರಿಗೂ ಹೃತ್ಪೂರ್ವಕ ಸ್ವಾಗತವನ್ನು ಬಯಸುತ್ತಿದ್ದೇನೆ. ಇವರಿಗೆ ಸಮಿತಿಯ ಕೋಶಾಧಿಕಾರಿಯಾಗಿರುವಂತಹ ಶ್ರೀ ಶೈಲೇಶ್ ಕುಮಾರ್ ಇವರ ಹೂವನ್ನು ಕೊಟ್ಟು ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ಕಾರ್ಯಕ್ರಮದಲ್ಲಿ ನಮ್ಮೊಂದಿಗಿದ್ದಾರೆ ಶ್ರೀ ಕೆ ಕರ್ಕೇರ ಜೋಡುಕಟ್ಟೆ, ಮಾಜಿ ಅಧ್ಯಕ್ಷರು, ಗ್ರಾಮ ಪಂಚಾಯತ್ ಮಿಯಾರು. ತಮಗೂ ಈ ಕಾರ್ಯಕ್ರಮಕ್ಕೆ ಆದರದ ಸ್ವಾಗತವನ್ನು ಬಯಸುತ್ತಿದ್ದೇನೆ. ಇವರಿಗೆ ಸಮಿತಿಯ ಕಾರ್ಯದರ್ಶಿಯಾಗಿರುವಂತಹ ಶ್ರೀ ಸಂದೇಶ್ ಕುಮಾರ್ ಇವರು ಹೂವನ್ನು ಕೊಟ್ಟು ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ.
ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವಂತಹ ಜೆ.ಸಿ. ಪ್ರಕಾಶ್ ಪೂಜಾರಿ, ಅಧ್ಯಕ್ಷರು ಯುವ ವಾಹಿನಿ ಕಾರ್ಕಳ ಘಟಕ, ತಮಗೂ ಈ ಕಾರ್ಯಕ್ರಮಕ್ಕೆ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸುತ್ತಿದ್ದೇನೆ. ಇವರಿಗೆ ಸತೀಶ್ ಶೆಟ್ಟಿ ಇವರು ಹೂವನ್ನು ಕೊಟ್ಟು ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ಅದೇ ರೀತಿ ನಮ್ಮೊಂದಿಗಿದ್ದಾರೆ ಶ್ರೀರಾಮ್ ಭಟ್, ಇವರಿಗೂ ಕೂಡ ಪ್ರೀತಿಯ ಸ್ವಾಗತವನ್ನು ಬಯಸುತ್ತಿದ್ದೇನೆ. ಇವರಿಗೆ ಜೊತೆ ಕಾರ್ಯದರ್ಶಿ ಆಗಿರುವಂತಹ ಶ್ರೀ ಕಿಶೋರ್ ಪೂಜಾರಿ ಇವರ ಹೂವನ್ನು ಕೊಟ್ಟು ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ಅದೇ ರೀತಿ ಕಾರ್ಯಕ್ರಮಕ್ಕೆ ಆಗಮಿಸಿದಂತಹ ಎಲ್ಲರಿಗೂ ಸ್ವಾಗತವನ್ನು ಬಯಸುತ್ತಿದ್ದೇನೆ. ಧನ್ಯವಾದಗಳು. ಹಲೋ ಪೊರ್ಲ ರೀತಿಡೆ ಎಡ್ಡೆಪ್ಪುನು ಬೈಕಿನ ಚಿತ್ತಿನ ದೀಕ್ಷಿತ ಮೇರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ಬೋಕಿಡೆ ಕಾರ್ಯಕ್ರಮಕ್ಕೆ ಇದಕ್ಕೊಂದು ಅಚ್ಚರೆ ಸೊಲ್ಮೇಲು ಪನ್ಪುನ ಚಿತ್ತನ ಪಾತರನ್ನು ಪನ್ನೊಂದು ಇತ್ತ ಈ ಒಂಜಿ ಕಾರ್ಯಕ್ರಮದ ಉದೀಪನ ಮಲ್ಪನ ಪೊಡ್ತು ಉದ್ಘಾಟಕರಾದ ಈ ಒಂಜಿ ಕಾರ್ಯಕ್ರಮದ ಶ್ರೀ ರವೀಂದ್ರ ಶೆಟ್ಟಿ ರಾಜ್ಯಾಧ್ಯಕ್ಷರೇ, ಕರ್ನಾಟಕ ರಾಜ್ಯ ಕ್ವಾರಿ ಬೊಕ್ಕ ಸ್ಟೋನ್ ಕ್ರಷರ್ ಓನರ್ ಅಸೋಸಿಯೇಷನ್ ಮಾತ ಅರ್ನ ಒಟ್ಟಿಗೆ ಮಾತ ವೇದಿಕೆಡಿಪಿನ ಚಿತ್ತಿನ ಅತಿಥಿ ಅಭ್ಯಾಗತರೆ ಸಾನಾಧಿಕದ ಕೈ ತಲುಪುತ್ತದೆ. ನಿನ್ನೆ ಪೊತ್ತಾದ ತುಡರಿನ ಅರ್ಲಾವ್ನ ಮುಖಾಂತರವಾದ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ಪನ್ಪುನ ಚಿತ್ತನ ಭಿನ್ನಗಿರಿ ಪೊಡ್ತೊಡು ಮಲ್ತೊಂದುಲ ಸೊಲ್ಮೆಲು ಮಾತರಿಗ್ಲ ಉದೀಪನ ಮಲ್ತಿನ ಚಿತ್ರ ಮಾತ ಅತಿಥಿ ಅಭ್ಯರ್ಥರಿಗೆ ಸೊಲ್ಮೆನ ಸಂದಾಯ ಮಲ್ತೊಂದು ಖಂಡಿತವಾದ ಬಂಧುಲ ಶಕ್ತಿದ ಬಲಟು ಭಕ್ತಿದ ನೆಲೆಟೆ ನೆಗೆತು ತೋಚನ ಕ್ಷೇತ್ರ ಒಂದು ಜೋಡುಕಟ್ಟೆ ಶ್ರೀ ಆದಿಶಕ್ತಿ ಮಹಾದೇವಿ ದೇವಸ್ಥಾನ ಇತ ಆಶೀರ್ವಚನದ ಮದಿಪು ಪಟ್ಟನುಡು ಪನ್ಪಿನ ಚಿತ್ರ ಪಾತರಣ ಪನ್ನೋದು ಇತ ಪರಮ ಪೂಜ್ಯ ಶ್ರೀ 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 ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಸುಬ್ರಹ್ಮಣ್ಯ ಮಠ ಮೇರೆ ಯುವಜಿ ಕಾರ್ಯಕ್ರಮದ ಎಡ್ಡೆಪ್ಪುದ ನುಡಿ ಸೇಸನೆ ಬಿರ್ಕೋಡು ಪನ್ಪುನ ಚಿತ್ತನ ಪಾತರಣ ಪನ್ನೋದಲ್ಲ ಕೂಡ್ತಿ ಜನಮಂತಲಿಗೆ ಎಡ್ಡೆಪ್ಪುದ ಪಾತರ ಇರ್ನವಾಗಿಡ್ತ ಯಂತ ಪ್ರವಿಶ್ಯ ಮಮ ವಾಚಮಿಮಾಂ ಪ್ರಸುಪ್ತಾಂ ಸಂಜೀವಯತ್ಯಖಿಲ ಶಕ್ತಿಧರ ಸ್ವಧಾಮ್ನ ಅನ್ಯಾಂಶ್ಚ ಹಸ್ತಚರಣ ಶ್ರವಣತ್ವಗಾದೀನ್ ಪ್ರಾಣಾನ್ನಮೋ ಭಗವತೆ ಪುರುಷಾಯ ತುಭ್ಯಂ. ಭವತಿ ಯದನುಭಾವಾದೇಡ ಮೂಕೋಪಿ ವಾಗ್ಮೀ ಜಡಮತಿರಪಿ ಜಂತುರ್ಜಾಯತೆ ಪ್ರಾಜ್ಞಮೌಲಿಃ ಸಕಲ ವಚನ ಚೇತೋ ದೇವತಾ ಭಾರತೀ ಸಾ ಮಮ ವಚಸಿ ನಿಧತ್ತಾಂ ಸನ್ನಿಧಿಂ ಮಾನಸೇ ಚ. ನಮ್ಮ ಈ ಕರಾವಳಿ ಜಿಲ್ಲೆಡು ಮಸ್ತ್ ಶಕ್ತಿ ಸನ್ನಿಧಾನಗಳು ಇತ್ತನ ನಮಕ್ ಅನುಭವಕ್ಕೆ ಬತ್ತನ ಉಂಡು. ಮೇಲಿಡಿದ ಮೇಲೆ ತೂನಗ ದಾಲ ಇಜ್ಜಿಂದ ತೋಜುನ ಜಾಗಡ್ಲ ಭಾರಿ ಕಾರಣಕ್ಕ ಇತ್ತನ ಬೊಕ್ಕ ಕೆಲವು ಜಾಗಲು ಒಂಜಿ ಕಾಲದ ಭಾರಿ ಮೆರೆದು ಬೊಕ್ಕ ಕಾಲಘಟ್ಟದ ಪರಿಣಾಮ ಮಾಡಿದ ಅವರ ಅಸ್ತಂಗತವಾದ ಬೊಕ್ಕ ಯಾವ ಒಂಜಿ ಚಿಂತನದ ಮೂಲಕ ಅವು ಬೊಕ್ಕ ಉದ್ಬೋಧವಾದ ಬೊಕ್ಕ ಅವೇನು ಪ್ರತಿಷ್ಠೆ ಮಲ್ತನ ಮತ ಏತೋ ಜಾಗಲಿಲ್ಲ.
ಅಂಚಾದ ಅಂಚಿನ ಶಕ್ತಿ ಸ್ಥಾನದ ಅವರ ನಮ್ಮ ಬದುಕು ಪುರಲ ಒಂದುಂಡು. ಇನಿ ಕರ್ನಾಟಕಡೆ ದಾಂಡಲ ಬೇತೆ ಬೇತೆ ದಿಕ್ಕಡು ನುಗ್ಲು ಪೋಯರಡ ಗಟ್ಟದ ಮಿತ್ತ ಎತೋ ದಿಕ್ಕಡು ಒಂಜಿ ಬೊಟ್ಟ ಪರ್ರೆ ನೀರಿಜ್ಜಿ ಮಸ್ತ್ ಬರಗಾಲ ಇಂಚಿನ ಮಾತ ಅನರ್ಥುಲಾಪನ ಉಂಡು. ಆಂಡ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ದೇವರ ದಯಟಿ ಎಂಚಿನ ಸಂದರ್ಭ ಬತ್ತನಲ್ಲ ಮಾಮಲ್ಲ ಉಪದ್ರ ಮಾತ ಪ್ರಕೃತಿ ವಿಕೋಪ ಮಾತ ಆತನ ಇಜ್ಜಿ ಒಂದಕ್ಕೆ ದಾನಿ ಕಾರಣ ಪೆಂಡ ಈ ಜಿಲ್ಲೆಡೆ ನಮ್ಮ ನಂಬುನ ಧರ್ಮ ದೈವಲು ದೇವಸ್ಥಾನ ನಾಗಬನ ಶಕ್ತಿ ಕೇಂದ್ರಗಳು ಇಂದಿನ ಪೂರ ನಮ್ಮ ಆರಾಧನೆ ಮಲ್ತುಂದು ಬರ್ಪ ಯವು ಕಾಲಕ್ಕೆ ಎಂಚೆಂಚಿನ ಮಾತ ಕಾಲಾವಧಿ ನಡಪುಡುಂಡ ಅವನು ಪೂರ ನಡ್ಪಡ ಒಂದೇ ಬರ್ಪ ನಮ್ಮ ಅಂಚಾದ ಶಕ್ತಿನ ಸನ್ನಿಧಾನ ವ್ಯಾಪನ ಸಮೃದ್ಧಿ ಆವಂದಿಪ್ಪುಂಡು ಆ ಶಕ್ತಿದ ಗೋಚರಡದ ಅವರ ನಮಕ ಬೊಡಾಯಿನ ಕೇತನ ಅಭೀಷ್ಟ ಸಿದ್ಧಿ ಮಾತ ಆಪುಂಡು ಪಂಪುನ ನಮ್ಮ ಅನುಭವಕ್ಕೆ ಬತ್ತನ ಸಂಗತಿ ಅಂಚನೆ ಮುಲ್ಪಲ ಒಂಜಿ ಆದಿಶಕ್ತಿನ ಮಹಾದೇವಿನ ಸನ್ನಿಧಾನ ಪಂಪುನ ಇತ್ತುಂಡು ಯವ ಒಂಜಿ ಕಾಲಡ್ ಯವ ಒಂಜಿ ಪ್ರೇರಣೆಡದವರ ನಾರಾಯಣ ಪೂಜಾರಿ ಮೇರೆ ಮುಲ್ಪ ಒಂಜಿ ಸನ್ನಿಧಾನನ ಪ್ರತಿಷ್ಠೆ ಮಲ್ತದು ಆ ಮೂಲಕ ಆರಾಧನೆ ಮಲ್ಪರೆ ಶುರು ಮಲ್ತೇವೆ. ಐದು ಪಕ್ಕ ಮುಲ್ಪದ ಸನ್ನಿಧಾನ ಸಮೃದ್ಧಿ ಆಂಡು ಅರೆಗೆ ಇತ್ತಿನ ದೈವಾನುಗ್ರಹದ ಪರಿಣಾಮದವರ ಆರು ಕೆಲವು ಮಾತ ಜ್ಯೋತಿಷ್ಯನ ಮಡ ನಡೆದವರ ಅವೇನು ದೇವರ ಸತ್ಯ ಮಲ್ಪಾದ ಕೊರ ನಡೆದವರ ಮುಲ್ಪದ ಸನ್ನಿಧಾನಕ್ಕೆ ಮಸ್ತ್ ಜನ ಭಕ್ತಿರ್ನಗಲು ಉಳ್ಳೇರು. ಅಂಚಾದ ಬೇತೆ ಬೇತೆ ರೀತಿಯ ಕಾಲ ಎಂಚೆಂಚು ನಡಪಡ ಅವನು ಪೂರ ತಪ್ಪಂದೆ ನಡಪಡ ಒಂದು ಬತ್ತ ನಡೆದವರ ಕಾರಣ ಒಂಜಿ ಮುಗ್ಧವಾಯಿನ ಅಂಚಿತನ ಮನಸ್ಸು ದೃಢವಾಯಿನ ಅಂಚಿತನ ಭಕ್ತಿ ಒಂದು ಮಾತ ಸೇರ್ದು ಈ ಜಾಗಡೆ ಶಕ್ತಿದ ಅಸ್ತಿತ್ವ ಬಣ್ಪುನ ನಮಕ್ ಮಾತ ಅನುಭವಕ್ಕೆ ಬತ್ತನ ಸಂಗತಿ ಅಂಚೆ ಇಪ್ಪನಾಗ ನೆಡು ದುಂಬುಲ ರಡ್ಡು ಸರ್ತಿ ಆ ನೆಡೆಗೆ ಬೈದೆ ಆರ್ನ ಪ್ರೀತಿದ ಲೆಪ್ಪುಗು ಅಂಚೆ ಈ ಸರ್ತಿ ಮೂಲ ಬ್ರಹ್ಮ ಕಲಶೋದ ಸಂದರ್ಭ ಬರ್ರೆ ಮಸ್ತ್ ಸಂತೋಷ ಅಂಡೆ ನಮ್ಮ ರಾಮಚಂದ್ರ ಭಟ್ರೆ ಪಂಡೇರಿ ಅವರಿಗೆ ಮಸ್ತ್ ಭಕ್ತಿ ಉಂಡು ಈರು ವಂಜಿಗಳಿಗೆ ಅಂಡ ಬತ್ಬೋಡು ಪಂಪನ ಪ್ರೀತಿದ ಲೆಪ್ಪುಗು ಹೋಗೋರದು ಬರ್ರೆ ಸಂತೋಷ ಅಂಡೆ ನಮ್ಮ ಬದುಕಡು ನಮ್ಮ ನಂಬುದಿನ ಶಕ್ತಿ ಎಂಚಿನ ಉಂಡ ಅವು ನಮ್ಮನ್ನು ಕಾಪುಂಡು ಅಂಚಾದ ನಂಬಿಕೆದ ಒಟ್ಟಿಗೆ ಬದುಕುಡಿತ್ತಿನ ನಮ್ಮ ಮನುಷ್ಯನ ಒಂಜಿ ಧರ್ಮ ಅವು ಬಿಡ್ದು ದೈವ ದೇವರ ಧರ್ಮ ಪುಣ್ಯ ಪಾಪ ಎವಲ ಇಜ್ಜಿ ಪಂಡ ನರಮಣ್ಣ ಬದುಕಿಪ್ಪರೆ ಸಾಧ್ಯನೇ ಇಜ್ಜಿ ಎವು ಬದುಕು ಪೊರುಳು ನಡತೊಂದುಂಡು ಪಂಡ ಈಗ ಆಸ್ತಿಕೆ ಸಿದ್ಧಾಂತ ಪಂಪನ ಕಾರಣ ದೇವದೇವರನ್ನ ಮಿಡಿತಿನ ಬಲವಾಯಿನಂಚಿನ ಭಕ್ತಿಯೇ ಕಾರಣ ಅಂಚಾದ ಭಕ್ತಿ ಅಥವಾ ಶ್ರದ್ಧೆ ನಮ್ಮ ಗಟ್ಟಿ ಮಲ್ಪಡುಂದ ಅಂಡ ಶ್ರದ್ಧಾ ಕೇಂದ್ರ ಗಟ್ಟಿ ಬೋಡು ಬಂದ ಒಂಜಿ ಕಾಲ ನಮ್ಮ ಎಲ್ಲೇ ಮಾತ ಇಪ್ಪನಾಗ ಒಂಜಿ ಕಾಲ ಇತ್ತುಂಡು ಎಂಜಿನ ಪಡ್ಡ ಒಂಜಿ ಪಿರತ ಮುದೆಲಡಿತ್ತಿನ ಒಂಜಿ ಕಲ್ಲನ್ನು ನಂಬುದು ನಮ್ಮ ಮುಂದೆ ನಮ್ಮ ನಂಬುದನ ವರ್ತೆ ಕಲ್ಕುಡೆ ಪಡ ನಮ್ಮ ನಂಬುದಿತ್ತು ಆ ಕಾಲದ ಭಕ್ತಿ ಅಂಚೆ ಇತ್ತುಂಡು ಅಂಡ ಕಾಲಕ್ರಮೇಣ ಓದು ಬರೋ ಜಾಸ್ತಿ ಆಯ್ಲಕ್ಕ ಕೆಲವು ಸರ್ತಿ ಕೆಲವರಿಗೆ ನಂಬಿಕೆ ಇತ್ತುಂಡಲ್ಲ ಈಗ ಬೊಡಾಯಿನ ಪ್ರಶ್ನೆ ಪಾಡಿನ ಧೈರ್ಯ ಬತ್ತುಂಡು ಅಂಚಾದಾಗಲೂ ಪ್ರಶ್ನೆ ಪಾಡಿನ ಸ್ವಭಾವ ಇತ್ತು ನಡೆದ ಅವರ ನಮ್ಮ ಆಗ್ಲಿಕ್ಕೆ ಸರಿಯಾದ ಇಂಚಿನ ಸ್ಥಾನಮಾನ ತೋಜ್ಪಾಡಾಪುಂಡು ಅವು ಬಿಡ್ದು ಯಾವ ಒಂಜಿ ಕಲ್ಲಿನ ತೋಜ್ಪಾದ ಶ್ರದ್ಧೆ ಮಲ್ಪುಡು ಪಂಡು ಆಗ್ಲಿಗೆ ಆಪುಜಿ ಅದಕ್ಕೋಸ್ಕರ ಅದು ನಮ್ಮ ಹಿರಿಯರ್ನಾಗಲು ಭಂಗ ಬಿಡುದು ಯವು ಸನ್ನಿಧಾನನ ಅರ್ಚನೆ ಮಲ್ತೊಂದಿತ್ತೀರ ಅವನು ಪೂರ ನಮ್ಮ ಇನಿ ಎಡ್ಡೆ ಗುಂಡ ಕತ್ತದ ದೈವಾಗ ಅಲ್ಪ ಕಲ್ಲುದ ಬದಲಿಗೆ ಒಂಜಿ ಮಣಮಂಚ ಮಲ್ತದೆ ಐಟಿ ನಮ್ಮ ಆರಾಧನೆ ಮಲ್ತಂಡ ಶ್ರದ್ಧಾ ಕೇಂದ್ರ ಜನಕ್ಲೆ ಕಣ್ಣಿಗೆ ತೋಜುಂಡು ಜೋಕ್ಲೆ ಕಣ್ಣಿಗೆ ಅಂಚಾದ ಆಗಲ್ಲ ಭಕ್ತಿನ ಕೇಂದ್ರ ಮಲ್ಪರೆ ಒಂಜಿ ವ್ಯವಸ್ಥೆ ಇತ್ತಿಲಕ್ಕ ಆಪುಂಡು ಅಂಚಾದ ನಮ್ಮ ಎವ್ವೇ ಒಂಜಿ ಆರಾಧನೆ ಮಲ್ಪುಂಡಲ್ಲ ಅದಕ್ಕೆ ಒಂಜಿ ವ್ಯವಸ್ಥೆ ಬೋಡು ಪಂಪನ ಉದ್ದೇಶದಿ ಒಂದು ನಮ್ಮ ಹಿರಿಯರ್ನಗರು ನಮ್ಮ ಪುರಾಕದಗಳು ಮಾತ ಒಂಜಿ ಶ್ರದ್ಧಾ ಕೇಂದ್ರಕ್ಕೆ ಅಧಿಷ್ಠಾನವಾದ ಒಂಜಿ ದೇವಸ್ಥಾನನ ಮಲ್ತೊಂದಿತ್ತೇವೆ ಅಂಚಾದ ನಮ್ಮ ಹಿರಿಯ ದೈವಲ್ಲ ಶಕ್ತಿನ ಆರಾಧನೆ ಮಲ್ಪರಿಸುತ್ತ ಒಂಜಿ ಗುಂಡನ ದೈವದ ಗುಂಡನ ಮಲ್ತೊಂದಿತ್ತೇವೆ ನಾಗದೇವಿನ ಆರಾಧನೆ ಮಲ್ಪರಿಸುತ್ತ ಒಂಜಿ ನಾಗಬನ ಅಂದ್ರೆ ಇದೆ ಅಲ್ಪ ಒಂಜಿ ಕಲ್ಲಿನ ಪ್ರತಿಷ್ಠೆ ಮಲ್ತೊಂದಿತ್ತೇವೆ ಇಂಚ ನಮ್ಮ ಮನಸ್ಸು ಪಂಪನ ಮಲ್ಲ ದುರ್ಬಲವಾಯಿನಂತಿನ ಮನಸ್ಸು ಆ ಮನಸ್ಸಿಡು ದೈವದೇವರನ್ನ ಕಲ್ಪನೆ ಬರಡು ಒಂದು ಅಂಡ ಆಯ್ಕೆ ಒಂಜಿ ಆಕಾರ ಬೋಡು ಪಣ್ಣೋ ಉದ್ದೇಶದಿ ಒಂದು ನಮ್ಮ ಹಿರಿಯರ್ನಗಲು ದೇವರಿಗೆ ಮಾತ ಒಂಜಿ ಅಧಿಷ್ಠಾನ ಅಡಿದ ಪಕ್ಕ ಒಂಜಿ ಸ್ವರೂಪನ ಕಲ್ಪನೆ ಮಲ್ತೊಂದು ಐಕ್ ಮಣ್ಣದ ಮೂರ್ತಿಯ ಅಥವಾ ಕಲ್ಲದ ಮೂರ್ತಿಯ ಲೋಹದ ಮೂರ್ತಿನ ಮಲ್ತದೆ ಆ ಸ್ವರೂಪನ ಚಿಂತನೆ ಮಲ್ತೊಂದು ನಮ್ಮ ಮನಸ್ಸದ ಭಕ್ತಿ ಅವು ದೃಢವಾಡು ಶ್ರದ್ಧೆ ಗಟ್ಟಿ ಆವಡುಂದಾಂಡ ಶ್ರದ್ಧಾ ಕೇಂದ್ರ ಗಟ್ಟಿ ಪೊಡು ಪಂಪನ ಚಿಂತನೆ ದಿವದ್ದು ನಮ್ಮ ಹಿರಿಯರ್ನಗಳು 12 ವರ್ಷ ಅಂಡ ಕನಿಷ್ಠ ಬ್ರಹ್ಮಕಲಶ ಆವುಡು ಪ್ರತಿಷ್ಠೆ ಪುರಾಕದ ಅಂದಾಂಡ ಅಷ್ಟಬಂಧ ಪೋತುಂಡ ಅಷ್ಟಬಂಧನ ಪುರ ಪಿರಪಾಡುಡು ಇಂಚ ಬೇತೆ ಬೇತೆ ವಿಧಿ ವಿಧಾನ ಮಲ್ತದೇನೆ ಅಂಚ ಮುಲ್ಪಲ ನಾರಾಯಣ ಪೂಜಾರ ಬಾರಿ ಶ್ರದ್ಧೆಡು ಆರ ನಂಬುದನ ದೇವಿನ ಸನ್ನಿಧಾನನೆ ಕಾಲಕಾಲಗ ಬುಡಿತಲಕ್ಕಿತ್ತಿನ ಪೂಜೆ ವಿಧಿ ವಿಧಾನ ಮಾತ ಮಲ್ತದೆ ಆ ಶ್ರದ್ಧೆನ ಗಟ್ಟಿವರಿ ಪಾವನ ಬೇಲೆ ಮಲ್ತೊಂದುಳ್ಳೇರೆ ಅಂಚಾದ ಭಗವದ್ ಭಕ್ತರು ಮುಲ್ಪ ಶ್ರದ್ಧೆಡು ಬತ್ತೇರಿಂದ ಅಂಡ ಆಗಲು ಹೆಣ್ಣು ದಿನ ಪೂರ ದೇವಿ ನಡಪಡ ಅದು ಕೊರಪುರ ಪಂಪನ ನಂಬಿಕೆ ಒಂದು ಮುಲ್ಪ ಪೂರ ಪೂಜೆ ಅರ್ಚನೆ ಪೂರೆಲ್ಲ ನಡತೊಂದುಂಡು ಅಂಚ ಮಹಾದೇವ ಭಟ್ರನ ಆರ್ನ ಉಪಸ್ಥಿತಿಡು ಆರ್ನ ನೇತೃತ್ವಡೆ ವಿಧಿ ವಿಧಾನಗಳು ಪೂರ ನಡತೊಂದುಂಡು ಅಂಚ ನಿತ್ಯಗ್ಲೇ ನಾರಾಯಣ ಪೂಜಾರ ಬಾರಿ ಭಕ್ತಿ ಶ್ರದ್ಧೆಯ ಪೂಜೆ ಮಲ್ತೊಂದು ಜನಕ್ಲೆಗೆ ಆರ್ನ ಪ್ರೀತಿದ ಸೇವೆನ ಸಂದಾಯ ಮಲ್ತೊಂದುಳ್ಳೇದು ಇಂಚೆ ಬೇತೆ ಬೇತೆ ಕಾರಣಕ್ಕೋಸ್ಕರ ಅದು ಈ ಕಾರುಲುಗುಡ್ಡದ ಮಹಾದೇವಿ ಆದಿಶಕ್ತಿನ ಸನ್ನಿಧಾನ ಪಡ್ಪುನ ಅವು ಬಲವಾದ ಉಂತುದು ಭಕ್ತರಿನಗಲು ದಾದಾಂಡಲ ಕಷ್ಟ ಭಂಗನಗ ಅಥವಾ ಭಂಗ ಬನ್ನಗ ಅಥವಾ ಸಂತೋಷನಗ ನಟೊಂಡಿರ
ಅವೇನ ತಥಾಸ್ತು ಪಂಡ್ದು ಅವೇನ ಅನುಗ್ರಹ ಮಲ್ಪನ ಶಕ್ತಿ ದೇವಿದ ಆದಿಶಕ್ತಿದ ಮಹಾದೇವಿನ ಸನ್ನಿಧಾನದ ಯಾಪಲ ಬುಲೆ ಹೊಂದಿ ಪಡ್ಕೊಂಡ್ರ ಪಾತ್ರ ಪಡೊಂದು ಇನಿ ಈ ಜಾಗಕ್ಕೆ ಬರ್ರೆ ಮಸ್ತ್ ಸಂತೋಷ ಅಂಡೆ ಮುಲ್ಪದ ಸನ್ನಿಧಾನ ಯಾಪಲ ಅವು ಅರ್ಲೊಂದೇ ಇಪ್ಪಡೆ ಆಯ್ತು ಅವರ ಭಗವದ್ಭಕ್ತರನಾಗಲಿ ಗೆಡ್ಡೆ ಆಡು ಪಡ ಪಡೊಂದು ನಾರಾಯಣ ಪೂಜಾರಿಗೆ ಆರ್ನ ಕುಟುಂಬದ ಮಾತ ಬಂಧು ಬಾಂಧವರಿಗಿಲ್ಲ ಊರದ ಭಕ್ತರನಾಗ್ಲಾಗಿಲ್ಲ ಮಾತಾರಿಗಿಲ್ಲ ದೇವಿನ ಪರಮಾನುಗ್ರಹ ಪಡ್ಕೊಂಡ್ರ ಪಾತ್ರ ಪಡೊಂದು ಎನ್ನ ಪಾತ್ರ ಮುಗಿಪುವೆ. ಪೊರ್ಲ ಪಾತ್ರದ ಮದಿಪುಗು ಸೋಲ್ಮೇಲಿನ ಸಂದಾಯ ಮತ್ತೊಂದು ಇತ್ತ ಮಾನಾತಿಗೆ ಮಲ್ಪುನ ಚಿತ್ತನೆ ಪೊಡ್ತು ಮಾನಾತಿಗೆದ ಪೀಠಡೆ ಓಲಗ ಆವೋಡು ಪಂದ್ ಮಹಾದೇವ ಭಟ್ಟ ಮೆರಡ ಭಿನ್ನಕ್ಕಿನ ಮಲ್ತೊಂದುಲ ಮತ್ತರ್ಮದ ಚಾವಡಿಗೆ ಬರ್ತದೆ ಮಾನಾತಿಕೆದ ಪೀಠಡು ಓಲಗ ಆವೋಡು ಆಯೋಜಕರ ಮಾನಾತಿಕೆದ ಪೀಠನ ಸಿದ್ಧ ಮಲ್ಪೊಡು ಪನ್ಪುನ ಚಿತ್ತನ ಪಾತ್ರದ ಒಟ್ಟುಗು ಮಹಾದೇವ ಭಟ್ಟ ಮೆರೆಗೆ ಈ ಒಂಜಿ ಪೊಡ್ತುಡು ಮಾನಾತಿಕೆ ಮತ್ತೊಂದುಲ್ಲ ಪರಮ ಪೂಜ್ಯ ಶ್ರೀ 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 ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಸುಬ್ರಹ್ಮಣ್ಯ ಮಠ ಮೇರ್ನ ಒಟ್ಟಿಗೆ ಸೇರಿಡ್ ಮಾತ ಅತಿಥಿ ಅಭ್ಯಾಗತರೆ ವೇದಿಕೆ ಚಿತ್ತನ ಮಾತ ಅತಿಥಿ ಅಭ್ಯಾಗತರೆ ಒಟ್ಟು ಸೇರೊಂದು ಅರೆಗ ಮಾನಾತಿಕೆ ಮಲ್ಪೊಡು ಪನ್ಪುನ ಚಿತ್ತನ ಪಾತ್ರನ ಪನ್ನೊಂದುಲ್ಲ ಖಂಡಿತವಾದ ಮಹಾದೇವ ಭಟ್ ಕೆರ್ವಾಶೆ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಪ್ರಧಾನ ಅರ್ಚಕರ ಐತ ಒಟ್ಟಿಗೆ 10-15 ವರ್ಷದಿಂದ ಈ ಒಂಜಿ ಕ್ಷೇತ್ರ ಸಾನ್ನಿಧ್ಯಗೂ ಸಹಕಾರಣ ಮತ್ತೊಂದು ಈ ಒಂಜಿ ಬ್ರಹ್ಮ ಕಲಶದ ಮುಂದಾಳತ್ವನ ವೈಸಾದಿನ ಚಿತ್ತನ ಮೇರೆಗೆ ಈ ಒಂಜಿ ಪೊರ್ತುಡು ಮಾನಾತಿಗೆ ಮತ್ತೊಂದುಲ ವೇದಿಕೆ ಇಡಿಪಿನ ಚಿತ್ತನ ಮಾತ ಅತಿಥಿ ಅಭ್ಯಾಗತರೆ ಜತೆ ಸೇರುಡು ಅಂಚನೆ ಮಹಾದೇವ ಭಟ್ ಮೇರೆ ಮತ್ತರ್ಮೇಡಿ ಇಪ್ಪನ ಚಿತ್ತನ ಮಾನಾತಿಕೆದ ಪೀಠಡು ಓಲಗ ಅವುಡು ಪನ್ಪುನ ಚಿತ್ತನ ಭಿನ್ನಗಿನ ಈ ಪೊರ್ತುಡು ಮಲ್ತೊಂದುಲ ಜೋರಾಗಿನ ಕೈತಾಟಿತ ಹೊರಟು ಈ ಒಂಚೆ ಪೊರ್ಲ ಪೊಡ್ತನು ಸಂಭ್ರಮಿಸಾಬಿಡು ಪನ್ಪನ್ನ ಚಿತ್ತನ ಪಾತ್ರ ನಿರ್ಮಾಣದುಲ್ಲ. ನಮ್ಮಿಂಚಿ ದೈವ ದೇವರನ ಅನುಗ್ರಹ ಸದಾಕಾಲ ಇನ್ನಮಿತ್ತ ಇಪ್ಪಡು ಪನ್ಪನ ಚಿತ್ತನ ಆಶ್ರಯ ನಮನ ಐತ ಒಟ್ಟಿಗೆ ಕುಡುಂಜಿ ಇತ್ತ ಮಾನಾತಿಕೆದ ಕಾರ್ಯಕ್ರಮ ನಮ್ಮ ಮಾತಾಡ್ಲ ಜೊತೆಗೆ ಒಂದಲ್ಲ ಖಂಡಿತವಾದ್ಲ ದೇವಸ್ಥಾನದ ಸಮಗ್ರ ಅಭಿವೃದ್ಧಿ ಕಾರ್ಯಗಳಲ್ಲಿ ಶಿಲಾಮಯ ಗರ್ಭಗುಡಿಯ ನಿರ್ಮಾಣವು ಮಹತ್ವದ ಹಂತ. ಶಿಲಾಮಯ ಗರ್ಭಗುಡಿ ನಿರ್ಮಾಣದ ಮೂಲಕ ದೇವಸ್ಥಾನದ ಅಭಿವೃದ್ಧಿಗೆ ಕೈ ಜೋಡಿಸಿದವರು ಶ್ರೀಯುತ ತಂಗರಾಜ್, ಎಸ್ ಚಂದ್ರಶೇಖರ್, ಶಿವಶಂಕರ್, ರಂಜಿತ್ ಮೊಗಲು ಮತ್ತರ್ಮೆದ ಚಾವಡೇಡು ಬತ್ತದೆ ಮಾನಾತಿಕೆದ ಪೀಠಡೆ ಓಲಗ ಆಬುಡು ಬಂದ ಭಿನ್ನಕಿನ ಮಲ್ತೊಂದುಲ ಶ್ರೀಯುತ ತಂಗರಾಜ್, ಎಸ್ ಚಂದ್ರಶೇಖರ್, ರಂಜಿತ್, ಶಿವಶಂಕರ್. ಮಾತ ಅತಿಥಿ ಅಭ್ಯಾಗತರೆ ಜೊತೆ ಸೇರೊಂದು ಮಕ್ಕಳಿಗಳ ಮಾನಾತಿಕೆ ಮಲ್ಪಡು ಪನ್ಪುನ ಚಿತ್ತನ ಭಿನ್ನಗಿನ ಮತ್ತೊಂದುಲ ವೇದಿಕೆ ಚಿತ್ತನ ಪರಮ ಪೂಜ್ಯ ಶ್ರೀ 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 ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಸುಬ್ರಹ್ಮಣ್ಯ ಮಠ ಮೇರ್ನ ಒಟ್ಟು ಸೇರಿಕೆಡೆ ವೇದಿಕೆ ಚಿತ್ತನ ಮಾತ ಅತಿಥಿ ಅಭ್ಯಾಗತರೆ ಅಕ್ಲೆಗೆ ಮಾನಾತಿಕೆ ಮಲ್ಪಡು ಪನ್ಪುನ ಚಿತ್ತನ ಭಿನ್ನಗಿನ ಮತ್ತೊಂದುಲ ಶ್ರೀಯುತ ತಂಗರಾಜ್, ಎಸ್ ಚಂದ್ರಶೇಖರ್, ರಂಜಿತ್, ಅಂಚನೆ ಶಿವಶಂಕರ್.
ಆದಿಶಕ್ತಿ ಮಹಾದೇವಿ ಅಮ್ಮನ ಅನುಗ್ರಹ ಸದಾಕಾಲ ನಿಕ್ಲೆನ ಮಿತ್ತೆ ಇಪ್ಪಡೆ ಅಂಚನೆ ನಮ್ಮಿಂಚಿ ದೈವ ದೇವರನ ಅನುಗ್ರಹ ನಿಕ್ಲೆನ ಮಿತ್ತೆ ಸದಾಕಾಲ ಇಪ್ಪಡು ಪನ್ಪನ ಚಿತ್ತನ ಪಾತ್ರದ ಒಟ್ಟುಗು ಇತ್ತ ಮನೆ ಉದ್ದೇಶಿಸಾದ ಒಂಜಿ ರೆಡ್ ಪಾತ್ರಡು ಬಂದ ರವೀಂದ್ರ ಶೆಟ್ಟಿ ರಾಜ್ಯಾಧ್ಯಕ್ಷರೇ ಕರ್ನಾಟಕ ರಾಜ್ಯ ಕ್ವೇರಿ ಅಂಚನೆ ಸ್ಟೋನ್ ಕ್ರಷರ್ ಓನರ್ ಅಸೋಸಿಯೇಷನ್ ಉದ್ದೀಪನದ ಮನೆಟ್ಟು ಒಂಜಿ ರೆಡ್ ಪಾತ್ರ ಎಟ್ಟೆಪ್ಪುದ ನುಡಿ ಸೇಸ್ತೇನೆ ಬಿರ್ಕೊಡು ಬಂದ ಭಿನ್ನಗಿನ ಮತ್ತೊಂದುಲ್ಲ ಪರಮಶಕ್ತಿಯ ಚಿತ್ನ ಸೂರ್ಯದೇವರನ್ನೇ ತಂದು ಮಾಗಣ ದೇವರ ಚಿತ್ನ ಮಹಾಗಣಪತಿ ಮಾಲಿಂಗೇಶ್ವರ ದೇವರಿಗೆ ವಂದಿಸ ಒಂದು ಈ ಜಾಗದ ಆರಾಧನೆ ಒಂದಿಪ್ಪನ ಚಿತ್ನ ಮಾತೆ ಆದಿಶಕ್ತಿ ದೇವಿ ಬಂಟ ಜುಮಾದಿಯರು ನಾಗದೇವರಿಗೆ ವಂದಿಸ ಒಂದು ಇನ್ನಿತ್ತೆ ಈ ಧಾರ್ಮಿಕ ಸಭೆತ್ತ ವೇದಿಕೆ ಇಡಿಪ್ಪುನ ಹಿಂದೂ ಸಮಾಜದ ಆಸ್ತಿ ಸದಾ ಅಸನ್ಮುಖಿಯಾದ ಧಾರ್ಮಿಕ ವಿಚಾರಲೆಗೆ ಎಂಕಲಕತ್ನ ಒಂಜಾತ್ ಮಾತ ಹಿಂದೂ ಬಾಂಧವರಿಗೆ ಮಾರ್ಗದರ್ಶನ ಮಲ್ತೊಂದು ಧರ್ಮ ರಕ್ಷಣೆದೊಟ್ಟಿಗೂ ಜಾಗೃತ ಸಮಾಜನ ನಿರ್ಮಾಣ ಮಲ್ಪರೆ ಬಾರಿ ಒಂಜಿ ಪ್ರಾಮಾಣಿಕವಾದ ಪ್ರಯತ್ನ ಮಲ್ತೊಂದಿಪ್ಪನ ಚಿತ್ನ ಎಂಕಲ್ನ ಮೋಕ್ಯದ ಸ್ವಾಮಿಲಾಯ್ನ ಚಿತ್ನ ಪರಮ ಪೂಜ್ಯ ಶ್ರೀ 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 ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿಯರ್ನ ಪಾದಕ್ಕೆ ವಂದಿಸ ಒಂದು ಇನ್ನಿತ್ತ ಈ ಒಂಜಿ ಧಾರ್ಮಿಕ ಸಭೆತ್ತ ಅಧ್ಯಕ್ಷತೆಯ ವಿಷಯನೇ ಇನ್ನು ಆತ್ಮೀಯರೈನ ತಾರನಾಥ್ ಕೋಟೆ ಅಂದರೆ ವೇದಿಕೆದ ಮಿತ್ತಿಪ್ಪನ ಚಿತ್ನ ನಮ್ಮ ಭಟ್ರು ಮಹಾದೇವ ಭಟ್ರು ಕೆರುವಾಶೆ ಮಹಾದೇವ ಭಟ್ರೆ ಅಂಚನೆ ಮಾಗಣದ ನಮ್ಮ ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವಸ್ಥಾನದ ಭಟ್ರು ಎಂಕಲ್ನ ಬಾರಿ ಆತ್ಮೀಯರಾಯಿನ ಚಿತ್ನ ಹರಿದಾಸ್ ಭಟ್ರೆ ಈ ಒಂಜಿ ಕ್ಷೇತ್ರಡ್ ಬಾರಿ ಒಂಜಿ ಭಕ್ತಿಪೂರ್ವಕವಾದ ಇಡೀ ಊರು ಗೆಡ್ಡೆ ಅವಡು ಸಮಾಜ ಗೆಡ್ಡೆ ಅವಡು ಬಂದು ದೇವಿನ ಆರಾಧನೆ ನಿತ್ಯವಾದ ಮಲ್ತೊಂದು ಒಂಜಿ ದೇವಸ್ಥಾನ ಮುನ್ನಡೆಸೋ ನಿಪ್ಪನ ಚಿತ್ನ ನಾರಾಯಣ ಪೂಜಾರ್ರೆ ಅಂಚನೆ ಹಿರಿಯರು ಇಷ್ಟೋಡು ವಿಜ್ಞಾನಿ ಆದಿತ್ತೊಂದು ಇತ್ತೆಲ್ಲ ಸಮಾಜ ಹಿಂದೂ ಸಮಾಜದ ಅನಿವಾರ್ಯತೆಯನ್ನು ತಿರಿಪ ಒಂದು ಮಾತ ಹಿಂದೂ ಸಂಘಟನೆಯೊಟ್ಟಿಗೂ ತನ್ನನ್ನು ತೊಡಗಿಸ ಒಂದು ಸದಾ ಕಾರ್ಯಶೀಲ ದಿಪ್ಪನ ಚಿತ್ನ ಜನಾರ್ದನ ಹಿಡಿಯರೆ ಅಂಚನೆ ಹಿರಿಯರು ನಮ್ಮನ ಮಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ವ್ಯವಸ್ಥೆ ಪೊರ್ಲುಡು ಪೋಡಂಡು ಅಲ್ಪ ಎಂಡೋಮೆಂಟ್ ಇತ್ತಂಡಲ್ಲ ಆ ಒಂದು ವ್ಯವಸ್ಥೆದ ಇಟ್ಲು ಎಂಚ ದೇವಸ್ಥಾನ ದುಂಪು ಓಡೊಂದು ಸದಾ ಅಲ್ಪ ಜೋಡಣೆ ಮಲ್ತೊಂದಿಪ್ಪನ ಚಿತ್ನ ಮಾಧವರೇ ಕೆ ಕರ್ಕೆರ್ರೆ ಅಂಚನೆ ಎನ್ನ ಆತ್ಮೀಯ ಮಿತ್ರೆ ಕಾರ್ಕಳ ಬಿಲ್ಲ ಯುವಯಿಂದ ಅಧ್ಯಕ್ಷರಾಯಿನ ಪ್ರಕಾಶರೇ ಅಂಚನೆ ಶೇರ್ನ ಚಿತ್ನ ಮಾತಾ ಭಗವದ್ ಭಕ್ತರೇ ಹಿರಿಯರೇ ಸಮಾಜ ಹಿಂದೂ ಸಮಾಜ ಸುಸ್ಥಿತಿ ತಿಪ್ಪೊಡಂಡ ಎಂಚೆಪ್ಪೊಡು ಪಂಡ ಇಕ್ ದಾಲ ಕಟ್ಟುಪಾಡಿಜ್ಜಿ ಬೇತೆ ಮತ ಪಂಗಡಲ್ಲಿಗೆ ಪೂರ ಕಟ್ಟುಪಾಡುಂಡು ಅವು ಇಂಚನೆ ಇಪ್ಪೊಡು ವಾರಗೊರ ಪೂಜೆಗೆ ಬೋಡು ಐದು ಬಕ್ಕ ಇಂಚಿತ್ನ ಸಂಸ್ಕಾರ ಇಪ್ಪೊಡು ಇಂಚೆ ಇಪ್ಪೊಡು ಮಸ್ತ್ ಕಟ್ಟುಪಾಡಲ್ಲ ನಮ್ಮ ಹಿಂದೂ ಧರ್ಮಡು ಹೂವೇ ಕಟ್ಟುಪಾಡಿಜ್ಜಿ ಸ್ವತಂತ್ರವಾದ ನಮ್ಮ ನೆಮ್ಮದಿಡು ನಮಕ್ ವಾದೇವೇಡ ಪೂಜೆ ಮಲ್ಪೊಲಿ ಏಡ ಮಲ್ಪೊಲಿ ಅವಿನ ಮಲ್ಪ ಒಂದು ಆರಾಮುಡು ಜೀವನ ಮಲ್ಪ ಚಿತ್ತ ಸನಾತನ ಒಂಜಿ ಧರ್ಮದ ವ್ಯವಸ್ಥೆ ನಮ್ಮ ಮಾತ ಬದುಕೊಂದಿಲ್ಲ ನೆಟ್ಟಿತ್ತೆ ದಾದ ಒಂದುಂಡು ಪಂಡ ನಮಗೆ ಸಮಸ್ಯೆ ಬತ್ತಂಡ ಬಟ್ಟೆ ನಡೆಪೋಪ್ಪ ಜಾತಕ ಬತ್ತೊಂದು ಅತ್ತಿಂದ ಪ್ರಶ್ನೆಗೆಂಡ್ರಿ ಅದಕ್ಕೆ ಈಗ ಪರಿಹಾರಗೋಸ್ಕರ ನಮ್ಮ ಈಗ ದುಂಪೋಪ್ಪ ದೇವಸ್ಥಾನ ಲೇಪೋಪ್ಪ ಈಜಿಂದ ಕೈತಲ್ ಪೋನ್ ಅಂಚಿತ್ನ ಪರಿಸ್ಥಿತಿ ಇಟ್ಲ ನಮಲ್ಲ ನಮ್ಮನ್ನ ಜೋಕ್ಲೆಗಂತೂ ಸಂಸ್ಕಾರ ಕೊರ್ಪುನಂಚಿತ್ ನೆಟ್ಟು ನಮ್ಮ ಬಾರಿ ಪಿರವರಿ ಲೆಕ್ಕ ಆ ಒಂದುಂಡು ನಮ್ಮನ ಆಸ್ತಿ ಅಂತಸ್ತು ನಮ್ಮನ ಒಂಜಿ ಲೆವೆಲ್ ಮೇಂಟೈನ್ ಮಲ್ಪರೆಗೋಸ್ಕರ ನಮ್ಮ ಆ ಒಂಜಿ ಪ್ರೈವೇಟ್ ಸ್ಕೂಲ್ಗೂ ಜೋಕ್ಲೆಂಗೆ ಕಡಪಡುವ ಅಲ್ತರ್ದು ಕಾಲೇಜಿಗೆ ಹೋಗ್ಪೇರಿ ಕಾಲೇಜಿಗೆ ಕ್ಯಾಂಪಸ್ ಸೆಲೆಕ್ಷನ್ ಹಾಕೊಂಡು ಹಗ್ಲು ಬ್ಯಾಂಗ್ಳೂರ್ಗ ಬಾಂಬೆಗ ಒಡೆಗ ಉದ್ಯೋಗಕ್ಕೆ ಹೋಗ್ಪೇರಿ ಆ ಮುಖಾಂತರವಾದ ನಮ್ಮನ ಕೈದ ಆ ಜೋಕುಲು ತತ್ತು ಹೋಗ್ಪೇರಿ ಸಂಸ್ಕಾರಲ ತಿಕ್ಕುಜಿ ಅಂಚಿತ್ನಲ್ಪ ಜಾಗೃತ ಸಮಾಜನ ನಿರ್ಮಾಣ ಮಲ್ಪರೆ ಇಂಚಿತ್ತಿನ ದೇವಸ್ಥಾನದಲ್ಲಿ ಜಾಗೃತಿ ಮೂಡಿಸವನಂಚಿತ್ನ ಬಾರಿ ಅಗತ್ಯ ಉಂಡು ಐಕ್ ದೇವರ ನಮಕ್ ಬೇತೆ ಬೇತೆ ವ್ಯವಸ್ಥೆಯನ್ನು ಪಾಡ್ಕೊಡ್ತೇವೆ ಅವು ಒಂಜಿ ಮಧ್ವ ಪರಂಪರೆ ಪರೆಯವು ಶಂಕರಾಚಾರ್ಯ ಪರಂಪರೆ ಪರೆಯವು ಈ ಋತಿವರ್ಯರ್ನ ಒಂದೆಟ್ಟು ಈ ಹಿಂದೂ ಧರ್ಮದ ಪೂಜಾ ವಿಧಿವಿಧಾನ ಎಂಚಾವಡು ಮಠ ಮಂದಿರ ಎಂಚಾವಡು ಎಂಚೆ ಇಪ್ಪಡು ಅಂತ ಪಂದು ಒಂಜಿ ವ್ಯವಸ್ಥೆಯನ್ನು ವೈದಿಕ ವ್ಯವಸ್ಥೆಯನ್ನು ಪಾರ್ದು ಕೊಡ್ದು ನಮ್ಮನ ಧರ್ಮನಿ ದುಂಪು ಒಂದುಂಡು ಮುಲ್ಪ ಇಂಚ ಪೋಂದಿಪ್ಪುನಾಗ ಒಂಜಾತು ವಿಚಾರಲು ನಮಕ್ ಕಣ್ಣೆದುರಿಗೆ ಬರ್ಪುಂಡು
ಅವು ಎಂಕ್ ಅಲ್ಪ ಮುದ್ರಾಡಿದ ಆದಿಶಕ್ತಿ ದೇವಸ್ಥಾನದ ಜೀರ್ಣೋದ್ಧಾರನಗೆಲ್ಲ ಅಲ್ಪ ಗೊತ್ತಾಂಡ್ ಅಲ್ಪ ಮೋಹನ್ ಸ್ವಾಮೀಜಿಯರು ಆರು ದುಂಬುದ ಜನ್ಮಡ್ ಈಶ್ವರನ ಭಕ್ತಿ ಆದಿತ್ಯರಿಗೆ ಆಂಡ್ ಆರು ಮೂಲ ಈಶ್ವರನ ಆರಾಧನೆ ಮಲ್ತೊಂದಿತ್ತಿಜೇರು ಆರು ದೇವಿನ ಆರಾಧನೆ ಮಲ್ತೊಂತೇರು ಆಂಡ್ ಆರ್ನ ಕಡೆತ್ತ ಜೀವಿತವಾದಿದ ಕಾಲಘಟ್ಟಾಡು ಇದು ಈಶ್ವರನ ಒಂಜಿ ದೇವಸ್ಥಾನ ಕಟ್ಟೋಡೆ ಅಂತ ತೋಜಿ ಬತ್ತಂಡು ಆಜಿ ತಿಂಗೊಲ್ದೊಲೆ ಅಲ್ಪ ಈಶ್ವರನ ದೇವಸ್ಥಾನ ಕಟ್ಟಿಯರು ಕಟ್ಟಿದ ಬೊಕ್ಕ ಒಂತೆ ಸಮಯ ಅದು ಕಾಲವಾದು ಪೋಯರು ಅಂಚಿತ್ನಾನೆ ಒಂಜಿ ಹಿನ್ನೆಲೆ ಈ ಜಾಗದಲ್ಲ ದಾದಂದ ಬಂಡ ನಮ್ಮ ಪನ್ಪುನ ನಮನ ಪೂರ ದೈವ ದೇವೇರು ಪೂರ ವ್ಯವಸ್ಥೆ ಪುನು ನಮ್ಮ ಭಾರತ ದೇಶ ಮಾತ್ರ ಪಂಡ್ ಬೇತೊಲ್ಪಲ ಇಜ್ಜಿ ನಮ್ಮನ ಸಮುದ್ರ ಇಡೀ ಒಂಜಿ ಭೂಮಿ ಒಂಜೇ ವ್ಯವಸ್ಥೆ ಇಡ್ತಂಡಲ್ಲ ಒಂಜಿ ಕೋಟಿಗೆ ಅವು ಚಲನೆ ಆರು ಹತ್ತು ನೀರು ಚಲನೆ ಆರು ಸಾಧ್ಯ ಇಜ್ಜಿ ಆಂಡ ಅವ್ರಿಗೆ ಮಸ್ಕತ್ತಡ್ ಉದ್ಯಮನ ಮಲ್ತೊಂದಿತ್ನ ನಾರಾಯಣ್ ಪೂಜಾರರು ಆರ್ನ ಅಲ್ಪ ಬೇಲೆ ಮಲ್ತೊಂದಿಪ್ನಾಗ ಅವರಿಗೆ ಮೀನಿಡು ಈ ಲಕ್ಷ್ಮೀ ದೇವಿನ ಆ ನಾಗನ ಒಂಜಿ ಒಂದೆತ್ತ ರೂಪ ಒಂಜಿ ಮೀನ್ದ ಬಂಜಿ ಇಡ್ತಿಕಿನ್ಯ ಓಲು ಭಾರತ ದೇಶ ಓಲು ಮಸ್ಕತ್ ಅವೇನಾರು ಪ್ರಶ್ನೆ ಚಿಂತನೆ ಮಲ್ಪನಾಗ ತೋಜಿ ಬತ್ನದಾದ ಬಂಡ ಮೂಲು ಇರ್ನ ಹಿರಿಯರ್ನಗ್ಲು 4,000 ವರ್ಷದ್ದು ಪಿರ ಆರಾಧನೆ ಮಲ್ತೊಂದಿತ್ತೇರು ಎಂಚಿನ ಪದಕಿಯರ್ನ ಒಂಜಿ ಉಂದೆಟ್ಟು ಒತ್ತಡಾಡು ಆರಾಧನೆ ಮಲ್ಪದ ಒಂದಿಪ್ನಾಗ ಇರ್ನ ಹಿರಿಯರ್ನಗ್ಲು ಅವೇನು ಆ ಒಂಜಿ ಗಂಗಾ ನದಿ ಇತ್ತವೇನು ವಿಸರ್ಜನೆ ಮಲ್ತೇರು ಅವು ಇತ್ತ ಇದು ಆರಾಧನೆ ಮಲ್ಪಡು ತೋಜಿ ಬತ್ತನಿಂದ ಆರು ಮುಲ್ಪ ಮಲ್ತೊಂದುಲ್ಲೇರು ಮುಂದರೆಗೆ ತಿಕ್ಕಿನಿ ಮಸ್ಕತ್ತದು ನಮ್ಮನ ಭಾರತ ದೇಶದ ಅವು ಎಂಜಿ ಕಡಲ ತೀರ ತಿಕ್ಕಿನಿ ಹತ್ತು ಪಂಡ ದೇವೇರು ಆತು ಸ್ಥಿರವಾದ ಆತೊಂಜಿ ಒಂದೆಟ್ಟು ನಮ್ಮನೊಟ್ಟಿಗೆ ಉಳ್ಳೇರು ನಮ್ಮನ ಬುರ್ದು ಪೋಪುನೇ ಇಜ್ಜಿ ಅಂಚಾದು ನಮಕ್ ಆ ನಂಬಿಕೆ ಮುಖ್ಯ ನಮ್ಮ ಈ ಆರಾಧನೆಗೆ ದೊಟ್ಟುಗು ನಮ್ಮ ನಂಬಿಕೆ ದಿಯಡ ಶ್ರದ್ಧಾ ಭಕ್ತಿ ನಮ್ಮ ಜೋಡಣೆ ಮಲ್ತಡ ನಮ್ಮನ ಜೀವನ ಎಡ್ಡೆ ಹಾಪುಂಡು ಇಜ್ಜಿ ಪಂದಾಂಡ ನಮ್ಮ ಒಟ್ಟುಗು ಸ್ವತಂತ್ರವಾದುಲ್ಲ ನಮ್ಮ ಖುಷಿಯ ಬತ್ಲಗೆ ಇಪ್ಪೋಲಿನ ಬಂದು ಬದುಕರೆಪಿದ ಅಡಿಯಡ ಲಾಸ್ಟ್ಗೆ ನಮ್ಮ ಕಡೆಗಾಲಾಗಿ ನಮ್ಮನೊಟ್ಟಿಗೆ ಏರ್ಲ ಇಪ್ಪುಜಿಯರು ಅಂಚಿತ್ತಿನ ಪರಿಸ್ಥಿತಿ ನಮಗೆ ಕಾಪುಂಡು ಅಂಚಾದು ಇಂಚಿತ್ತಿನ ಒಂಜಿ ಶಕ್ತಿ ಕೇಂದ್ರಗಳು ಇನಿ ನಾರಾಯಣ ಪೂಜಾರಿಗೆ ಅವೇನೊಂದು ಇಲ್ಲದ ದೇವರಾದ ಇಲ್ಲದ ಪೂಜೆ ಮಲ್ತು ಮನಿಪಂದೆ ಕುಲದಲ್ಲಿ ಆಂಡವೇನು ಇಜ್ಜಿ ಊರುಗೆಡ್ಡೆ ಅವಡು ಊರ್ದ ಮಾತ ಬಂದುಲೆಗೆಡ್ಡೆ ಅವಡು ಏನಾರ್ದೋಸ್ಕರ ಊರಿಗೊಂಜಿ ಸಮಾಜಗೊಂಜಿ ದಾದಾಂಡ್ಲ ಕೊಡುಗೆ ಅವಡಂದು ಆ ಕಾಲರ್ದು ಬಕ್ಕಲ್ಲ ಏನು ತಗೊಂಡಿಲ್ಲ ಆ ಎದುರ್ದ ಮುಖ ದ್ವಾರ ಅವಳು ರಾಜಗೋಪುರ ಇಪ್ಪನೆಯವು ನಮ್ಮನ ಎಂಟ್ರೆನ್ಸ್ ಉಲಾಯ್ ಬರ್ಪುನ ಮುಲ್ಪದ ವ್ಯವಸ್ಥೆಯಲ್ಲಿ ಇಪ್ಪದೆಯವು ಪ್ರತಿ ಒಂಜೆಲ್ಲ ಭಾರಿ ಒಂಜಿ ಶ್ರದ್ಧಾ ಭಕ್ತಿಡು ಭಾರಿ ಅಚ್ಚುಕಟ್ಟಿಡು ಮಲ್ತೊಂದು ಬತ್ತದು ಈ ಒಂಜಿ ಊರಿಗೂ ಸಮಾಜ ಗೆಡ್ಡೆ ಅವಡೊಂದು ಪಂದು ಪ್ರತಿನಿತ್ಯ ಐಕ್ ಆರೇ ಪೂಜೆ ಮಲ್ತೊಂದು ಬಾಕಿದ ಪೂರ ಪೂಜೆ ವಿಧಾನ ನಮ್ಮ ವೇದಿಕೆಯ ಮುಖಾಂತರ ಮಲ್ತೊಂದಲ್ಲ ಆ ದೇವಿಗೆ ಒಂಜಿ ಪೂಜೆ ಆರೇ ಮಲ್ತೊಂದು ಭಾರಿ ಒಂಜಿ ಶ್ರದ್ಧಾ ಭಕ್ತಿಡು ನಿಷ್ಠೆಡು ಮಲ್ತೊಂದು ಬರೋದಿಲ್ಲೇರು ವಿಚಾರ ಐತೆ ಸಮಾಜ ಎಡ್ಡೆ ಅವಡು ಪನ್ಪುನ ಅವ್ರನ್ನ ಆಲೋಚನೆ ನೆಕ್ ನಮ್ಮ ಮಾತೆರ್ಲ ಕೈ ಜೋಡಿಸೋಡು ಈ ಒಂಜಿ ಕ್ಷೇತ್ರಡು ನಮ್ಮ ಮಾತೆರ್ಲ ಬರೋಡು ಈ ಒಂಜಿ ನಮ್ಮ ಇಂಚಿನ ಧಾರ್ಮಿಕತೆ ಉಂಡು ಅವೇನು ಒರ್ಪಾರೆಗೆ ನಮ್ಮ ಜೋಕ್ಲೆಗೆ ಎಡ್ಡೆ ಸಂಸ್ಕಾರ ಒಲ್ಪ ತಿಕ್ಕೊಂಡು ಒಲ್ಪ ಕೊಡ್ರೆ ಹಾಕೊಂಡು ಪನ್ನ ಆಲೋಚನೆಲ್ಲ ಮಲ್ತೊಂದು ನಮ್ಮ ಸುದೃಢವಾಯಿನ ಹಿಂದೂ ಸಮಾಜ ನಿರ್ಮಾಣ ಮಲ್ಪರೆಗೆ ನಮ್ಮ ಮಾತೆರ್ಲ ಆಲೋಚನೆ ಮಲ್ಪಡೊಂದು ಪಂದು ಈ ಒಂಜಿ ದೇವಸ್ಥಾನದ ವ್ಯವಸ್ಥೆ ತೊಡಗಿಸಿನ ಮಾತ ಭಕ್ತರೆಗ್ಲ ವಂದಿಸ ಒಂದು ಈ ಒಂಜಿ ದೇವಸ್ಥಾನದ ಆಡಳಿತ ವ್ಯವಸ್ಥೆ ಡಿಪ್ಪನಂಚಿತ್ನ ಆರು ಬಕಾರ್ನ ಮೂಜಿ ಜೋಕುಲು ಮಾತೆರೆಗ್ಲ ಆ ದೈವಲ್ನ ದೇವರನ್ನ ಮಾತೆನ ಅನುಗ್ರಹ ಇಪ್ಪಡಂದು ಪಂದು ನಮಕ್ ಇಡೀ ಹಿಂದೂ ಸಮಾಜಕ್ಕೆ ಈ ಒಂಜಿ ದೇವಸ್ಥಾನ ಶಕ್ತಿ ಕೇಂದ್ರವಾದ ಇಪ್ಪಡಂದು ಪಂದು ಅವಕಾಶ ಕೊರ್ನಿನಿಗ್ಲೆ ಮಾತೆರೆಗ್ಲ ವಂದಿಸದೆ ಎಂದೆರಡು ಪಾತ್ರ ಮುಗಿತವೆ. ಹಾಲು ಮಕ್ಷಕ್ಕೆ ಪೊರ್ಲ ಪಾತ್ರದ ಮದಿಪುಗು ಸೊಲ್ಮೇನೆ ಸಂದಾಯಿ ಮತ್ತೊಂದು ಇತ್ತ ಪೂಜಾ ನಿಮಿತ್ತವಾದ ಸುಬ್ರಹ್ಮಣ್ಯ ಮುಟ್ಟ ಸ್ವಾಮೀಜಿಲೆಗೆ ಪೋವೋಡು ಆ ನಿಲೆಟ್ ಆ ಯುವಜಿ ಕಾರ್ಯಕ್ರಮದ ಆರು ಪಿದಡೊಂದು ಲೇರ ಆರಿಗೆ ಯುವಜಿ ಕಾರ್ಯಕ್ರಮಕ್ಕೆ ಬತ್ತಿನಕ್ಕೆ ಉಡಲ್ ತಿಂಜಿ ಸೊಲ್ಮೇನೆ ಸಂದಾಯ ಮಲ್ತೊಂದುಲ್ಲ
ಕಾರ್ಯಕ್ರಮನೆ ದುಂಬತ್ತಕ್ಕೊಂದೊಂದುಲ ಇತ್ತ ಸಮಾಜ ಸೇವಕರು ಮೀಯಾರೆ ಮಾಧವ ಕಾಮತ್ ಮೇರೆ ಕಾರ್ಯಕ್ರಮನ ಉದ್ದೇಶಿಸಾದ ಒಂಜೆ ರಡ್ಡು ಪಾತೆರಡು ಪನ್ಪನ ಚಿತ್ತನ ಭಿನ್ನಗಿನ ಮಲ್ತೊಂದುಲ ಪಿದೇಡಿಪಿನ ಚಿತ್ತನ ಮಾತಾ ಭಕ್ತ ಬಂಧುಲು ವೇದಿಕೆದ ದುಂಬದಿ ಕಡೆ ಕೊಂದು ಯೋಚಿ ಕಾರ್ಯಕ್ರಮನ ತೋದು ಕಣ್ಣು ದಿಂಜವಡು ಪನ್ಪನ ಚಿತ್ತನ ಭಿನ್ನಗಿನ ಪನೊಂದು ಇತ್ತ ಮಾಧವ ಕಾಮತ್ ಮೇರೆ ಕಾರ್ಯಕ್ರಮನ ಉದ್ದೇಶಿಸಾದ ಒಂಜೆ ರಡ್ಡು ಪಾತೆರಡು ಪನ್ಪನ ಚಿತ್ತನ ಭಿನ್ನಗಿನ ಮಲ್ತೊಂದುಲ ವೇದಿಕೆದ ಮಿತ್ತಿತ್ತನ ಶ್ರೇಷ್ಠರೇ, ವೇದಿಕೆದ ತೀರ್ತಿತ್ತನ ಜ್ಯೇಷ್ಠರೇ. ಭಾರಿ ಬೇಗ ಮುಗಿಪೊಡೊಂದುಲ್ಲ ಅಂಚಾದು ಭಾರಿ ಶಾರ್ಟ್ ಫಾರ್ಮ್ಡ್ ಏನು ನಿಕ್ಲಿನ ಪೂರ ಸಂಬೋಧನೆ ಮಲ್ಪ ಇತ್ತ ತಾನೇ ಎಂಗೆಲ್ಲ ಮೀಯಾರ್ಗೆ ಸಂಬಂಧಪಟ್ಟ ನಮ್ಮ ಮೀಯಾರ್ ಮಾಲಿಂಗೇಶ್ವರ ದೇವಸ್ಥಾನದ ಪ್ರಧಾನ ಅರ್ಚಕರಿಲ್ಲ, ಕೆರ್ವಾಶೆ ಮಾಲಿಂಗೇಶ್ವರ ದೇವಸ್ಥಾನದ ಪ್ರಧಾನ ಅರ್ಚಕರಿಲ್ಲ. ಅಂಜನೇಯನ್ ತಾರನಾಥೆರಡ ಕೇಂಡೆ ಪೆರ್ವಾಜೆ ತಕ್ಕಳು ಏರ್ಲ ಉಲ್ಲೇರ ಇಜ್ಜೆರಡಲ್ಲ ಮೂಜಿ ಮಾಲಿಂಗೇಶ್ವರ ದೇವಸ್ಥಾನಗೂ ಸಂಬಂಧಪಟ್ಟನಾಕಲು ಇನಿ ಈ ಸಭೆಟ್ಟುಲ್ಲೇ ಅವು ಎಂಗ್ಲೆ ಗೊಂಜಿಮಲ್ಲ ಆಶೀರ್ವಾದ. ಇತ್ತೆ ತಾನೇ ಹರಿದಾಸ್ ಭಟ್ರು ಬೊಕ್ಕ ಮಾದೇವ್ ಭಟ್ರು ನಿರ್ಗಮಿಸಾಯರು ಸ್ವಾಮಿಲ್ನ ಕಾರ್ಯಕ್ರಮ ಇತ್ತು ನಡೆದಾತ್ರ ನನೊಂದು ಎಂಜಿನಂದು ಮಂಡ ಎಂಗ್ಲ ಜೋಡ್ ಕಟ್ಟೆದಕ್ಲೆಗೆ ಈ ಪರಿಸರದ ಕಲೆಗೆ ಯಾನ್ಲ ಒಂದು ತಿರುಗಿನ ಪರಿಸರನೇ ಆಂಡಲ ಭಾರಿ ಒಂಜಿ ಪುಣ್ಯಾತ್ಮೇರ ನಿಖಲು ದಾಯ ಬಣ್ಣ ನಿಖಲಿಗೆ ನನ್ನ ಕೆಲವೇ ದಿನೊಟ್ಟು ನನ್ನೊಂಜಿ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮ ಉಂಟು. ಆಯ್ನಾತಿ ಏತೋ ಧಾರ್ಮಿಕ ಕಾರ್ಯಕ್ರಮ ನಿಖಲು ತೂತಾರು ನನ್ಲ ಕೆಲವೇ ದಿನೊಟ್ಟು ತೂವರೊಲ್ಲಾರು ನೇಡು ದುಂಬಲ ಒಂಜಿ ವರ್ಷೋಡು ದುಂಬು ಎಂಗಲ ಮಿಯಾರ್ ಮಾಲಿಂಗೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶ ಆಯ್ನ ಟೈಮ್ಡ್ ನಿಖಲು ಮಸ್ತ್ ಜನ ಬತ್ತದು ಬೆಂದದು ನಿಖಲ ಸೇವೆನ ಕೊರ್ದು ನಿಖಲ ದೇಣಿಗೆನ ಕೊರ್ದು ಆ ದೇವಸ್ಥಾನದ ಜೀರ್ಣೋದ್ಧಾರರು ನಿಖಲು ಪೂರ ಕೈಗೆ ಕೊರ್ತಾರೆ ಪುನಃ ಯಾನ ಈ ಸಮಯಡು ಪನ್ರ ಖುಷಿ ಪಡೇವೆ. ಬೊಕ್ಕ ನಾರಾಯಣ ಪೂಜಾರ್ರೇನ ಒಂದೊಂಜಿ ಕೆಲಸ ಒಂದೊಂಜಿ ಹಠ ನಿಜವಾದೊಂದು ಲೋಕ ಎಂಕುಲತ್ ಇಡೀ ಲೋಕನೇ ಮೆಚ್ಚೊಡಾಯ್ನ ಈತೊಂಜಿ ಎಲ್ಲಿಯ ಪರಿಸರೋಡು ಈತೊಂಜಿ ಎಲ್ಲ ಪೊರ್ಲುದ ದೇವಿನ ದೇವಸ್ಥಾನ ಅನ್ನೊಂದು ಕಟ್ಟದು ಐಡ್ದು ಬೊಕ್ಕ ಈತ ಪೂಜೆ ಪುರಸ್ಕಾರವನ್ನು ಮಲ್ತದು ಈತ್ತೆ ಅವಿನ ಜೀರ್ಣೋದ್ಧಾರ ಮಲ್ತದು ಇನಿ ಈತ್ ಮಲ್ಲ ಒಂಜಿ ಬ್ರಹ್ಮಕಲಶ ಮಲ್ತದು ಕಾರ್ಯಕ್ರಮ ಮಲ್ದಿರತ್ತ ನಿಜವಾದ ಮೂಲ ದೇವಿನ ಸಾನ್ನಿಧ್ಯ ಉಂಡು ಎಂಕ್ಲೆಗ್ಲ ಒಂಜಿ ಆ ದೇವಿನ ಸಾನ್ನಿಧ್ಯಡು ಎಂಕ್ಲೆಲ್ಲ ಒಂಜಿ ಸೇರ್ಪಾದು ಇನಿ ಎಂಕ್ಲಿಗೆ ಮೂಲ ಒಂಜಿ ರೆಡ್ ಪಾತಿರ ಅವಕಾಶ ಮಲ್ತು ಕೊರ್ನಿ ಅಂಚಿದ್ನ ನಾರಾಯಣ ಪೂಜಾರಿಗೆ ಎನ್ನ ವೈಯಕ್ತಿಕ ಅಂಜನೆ ಎಂಕ್ಲ ಬಾತಿರ್ನ ಪರವಾದಿ ಅನ್ನ ಹೃತ್ಪೂರ್ವಕ ಅಭಿನಂದನೆಯನ್ನು ಕೊರೊಂದು ಒಂದು ದಾಲ ಒಂಜಿ ಇಲ್ಲಿ ಕೆಲಸ ಬ್ರಹ್ಮಕಲಶಂಕ್ಲು ಎರಡು ಮಲ್ದ ಬಕ್ಕೊಂಜ್ ಕಡೆ ಉಲಾಪುಂಡು ಆಂಡ ಒಂದು ಏಕ ವ್ಯಕ್ತಿ ಮೇರ್ನ ಒರಿಯನ್ನೇ ತರೆ ಖರ್ಚಿಡು ಮುಗ್ಲಿನ ಪೂರ ಪತ್ತೊಂದು ಈತೊಂಜಿ ಪೊರ್ಲುದ ಕೆಲಸ ಇನಿ ಸ್ವಾಮೀಜಿಲು ಬಾರಿ ಪೊರ್ಲು ಪಂಡೇರು ಆರೆ ಈ ಸ್ಥಳಕ್ಕೂ ಒಂದು ಮೂಜನೇ ಸರ್ತಿ ಆರು ಬರ್ಪುನ ಅಂದ ಅಂಜಂಡ ಸ್ವಾಮಿಲು ಮೂಜನೇ ಸರ್ತಿ ಈ ಸ್ಥಳಕ್ಕೂ ಅರ ಮಿಯಾರ್ಗೆ ದುಂಬಲ ಹಿಂಗಲ್ಲ ದೇವಸ್ಥಾನದ ಕಾರ್ಯಕ್ರಮ ಸರ್ವ ಇದ್ದೀರಿ ಎಂಕುಲ್ಲ ಅರೇನು ಮೀಟ ಅವರ ಸುಬ್ರಹ್ಮಣ್ಯ ಮಠಕ್ಕೆ ಸುಮಾರು ಸರ್ತಿ ಪೋತ ಕರ್ಕೇರ್ರು ಎಂಗ್ಲು ಪೂರ ಎಂಗೆಲ್ಲ ಅಂತ ಕಾರ್ಯಕ್ರಮಕ್ಕೆ ಇನ್ವೈಟ್ ಮಲ್ಪರ ಭಾರಿ ಪೊರ್ಲು ಸುಧಾರಿಸದು ಪಣ್ಯ ಟೈಮಿಗೆ ಸರಿಯಾದ ಬರ್ತದೆ ಎಂಗೆಲ್ಲ ಒಂಜಿ ದ್ವಾರ ಉದ್ಘಾಟನೆಗೆ ಬರ್ತನೆ ಹೆಂಗೆ ಸರಿ ನೆನಪುಂಟ ಅಂಜಿತ್ ನಾ ಪೂಜ್ಯ ಸ್ವಾಮೀಜಿಲ್ ನಾ ಆಶೀರ್ವಚನಲಕ್ಕೆ ಎಂಡ ನನ್ನ ಎಂಗೆಲ್ಲ ರವೀಂದ್ರ ಶೆಟ್ರು ಹಿಂದೂ ಮುಖಂಡೆ ಅಂತ ಬನ್ನೊಲ್ಲಿ ಓವು ಹಿಂದುತ್ವದ ಕೆಲಸ ಉಂಡು ಓಲು ಹಿಂದುತ್ವದ ಕೆಲಸ ಆಪುಂಡು ಓಲು ದೇವಸ್ಥಾನದ ಕೆಲಸ ಆಪುಂಡು ಅವಳು ರವೀಂದ್ರ ಶೆಟ್ಟರು ಮುಂಚೂನು ಇತ್ತದು ಅಲ್ತ ಪೂರ ಆಗು ಹೋಗುಲೆಗ್ ಅರ್ನ ಶಕ್ತಿ ಮೀರ್ದು ಸಾಕಾರ ಕೊರ್ದು ಇನಿ ಆರ್ನ ಅವಳು ಅಬ್ಬೆಂಜಾಲಡು ಭಾರಿ ಮಲ್ಲ ಬ್ರಹ್ಮಕಲಶದ ಕಾರ್ಯಕ್ರಮ ಒಂದುಂಡು ಆಯ್ತ ನಡುಟ್ಲಾರ್ ಬತ್ತದು ಇನಿ ಎಂಕಲ್ ನೋಟು ಸೇರ್ದು ಎಂಕಲ ಕೊಡ ಬಂಡೇರು ಹೊರ ಅಡೆಗೆ ಬರೋಡಿರ್ರಿ ಅಂತೂ ಏನು ಖಂಡಿತ ಬರ್ಪೆ ಯಾನೋ ಒಂದು ಕ್ಷೇತ್ರ ತೂಯಿನೇ ಅಂಡಲ್ಲ ಬರ್ಪೆ ಯಾನ ಇರ್ನ ಅವಳು ಬತ್ತು ತೂಯಿಜಿಡಲ್ಲ ಮೂಲು ಇರ್ನ ಟಿ ವಿ ಡೇ ಐಟ್ ಪೂರ ಡೈಲಿ ಬರೊಂದುಂಡು ವಾ ಒಂಜಿ ಪ್ರೋಗ್ರಾಮ್ ಪೂರ ಪೊರ್ಲುದ ಪ್ರೋಗ್ರಾಮ್ ಆವೊಂದುಂಡು ಈರ್ನ ಮುತಿವರ್ಜಿರು ಮುರಾಣಿಂದ ಹೊರೆ ಕಾಣಿಕದ ಮೆರವಣಿಗೆ ತೂನಂಗನೆ ಎಂಕ್ಲು ಖುಷಿ ಆತಂಡು
ಅಂಚಿದ್ ನಾವು ರವೀಂದ್ರ ಶೆಟ್ರಲ್ಲ ಇನಿ ಅಂಕಲ್ ನೋಟು ಬಿಲ್ಲೇರು ಬೊಕ್ಕ ಮುಲ್ತ ಪರಪಿಲಿ ಕರ್ಕೇರು ಪೋಂದನ ಜಾಗ ಇಜ್ಜಿ ಯಾರು ಮಲ್ಪಂದನ ಕೆಲಸ ಇಜ್ಜಿ ಭಾಗವಹಿಸಂದನ ಕಾರ್ಯಕ್ರಮ ಐತಿ ಅಂಚಿದ್ನ ಕರ್ಕೇರ್ಲ ಇನಿ ಅಂಕಲ್ ನೋಟು ಬಿಲ್ಲೇರು ಬೊಕ್ಕ ಎಂಗೆಲ್ಲ ಹಿರಿಯರ ಐನ್ಯ ಜನಾರ್ದನೀರ್ ಬೊಕ್ಕ ಎಂಗೆಲ್ಲ ತಾರಾನಾಥೇರು ಮುಗಲ್ ಪೂರ ಇತ್ತನ ಈ ಸಭೆ ಪೊರ್ಲ ಆವಡು ಜನಕ್ಕಲ್ ಕಮ್ಮಿ ಅಂಡಲ್ಲ ಜನಕ್ಕಲ್ನ ಮನಸ್ಸು ಮಲ್ಲೆ ಉಂಡು ಅನ್ಪುನ ತೆರಿಯೊಂದು ಬರ್ಪುಂಡು ಅಂಚ ಇನ್ನತ್ರ ಇಂದು ಇಂಚಿನ ನಾನು ಎಲ್ಲದ ದಿನ ಎಲ್ಲೊಂದು ನನ್ನ ನಡೆದಿನ ಇಪ್ಪುಡು ಈ ಕಾರ್ಯಕ್ರಮ ಸಾಂಗವಾದ ನೆರವೇರಿಸಾಡು ಅಂತ ಪಂಡದು ಆ ದೇವಿಡ ನಟ್ಟೊಂದು ಗ್ರಾಮ ದೇವರೆಲ್ಲ ನಟ್ಟೊಂದು ಎನ್ನರೆಡು ಪಾತಿರನ್ನು ಮುಗಿಪು. ತಮ್ಮ ಅನುಭವದ ಮಾತುಗಳಿಗೆ ಧನ್ಯವಾದಗಳನ್ನ ಸಮರ್ಪಿಸ್ತಾ ಇದೀಗ ವೇದಿಕೆಯಲ್ಲಿ ನಿವೃತ್ತ ಇಸ್ರೋ ವಿಜ್ಞಾನಿ ಜನಾರ್ದನ ರಾವ್ ಇವರು ಕಾರ್ಯಕ್ರಮವನ್ನು ಉದ್ದೇಶಿಸಿ ಒಂದೆರಡು ಮಾತುಗಳನ್ನಾಡಬೇಕಾಗಿ ಆಶಿಸ್ತಾ ಇದ್ದಾನೆ. ಎಲ್ಲರಿಗೂ ನಮಸ್ಕಾರ. ಮೊದಲನೇದಾಗಿ ಗ್ರಾಮ ದೇವರು ಈಶ್ವರ ದೇವರನ್ನು ಸ್ಮರಿಸುತ್ತಾ ಹಾಗೂ ಈ ಸ್ಥಳದ ಆದಿಶಕ್ತಿ ಮಹಾದೇವಿಯನ್ನು ಸ್ಮರಿಸುತ್ತಾ ಎರಡು ಮಾತುಗಳನ್ನು ಹೇಳುವ ಅಂತ ನಾನು ಬಂದು ನಿಂತಿದ್ದೇನೆ. ಎಲ್ಲ ದೇವರ ಭಕ್ತಿಯ ಮೇಲೆ ವಿಶೇಷವಾಗಿ ಅಭಿಮಾನವಿಟ್ಟುಕೊಂಡು ಬಂದಿರುವಂಥ ಎಲ್ಲ ನಮ್ಮ ಕಾರಲಗೊಡ್ಡೆಯ ಹಾಗೂ ಮಿಯಾರ್ ಗ್ರಾಮದ ಎಲ್ಲ ಸದಸ್ಯರೇ, ಇಂಥ ಒಂದು ಕಾರ್ಯಕ್ರಮ 34 ವರ್ಷಗಳ ನಂತರ ನಮ್ಮ ನಾರಾಯಣ ಪೂಜೆ ಅವರ ಒಂದು ನೇತೃತ್ವದಲ್ಲಿ ಆಗ್ತಾ ಉಂಟು. ಸಣ್ಣದಾಗಿದ್ದಂಥ ಒಂದು ದೇವಸ್ಥಾನವನ್ನು ವಿಶೇಷವಾಗಿ ಮುಂತಂದಿರುವಂಥ ನಾರಾಯಣನವರು ಮತ್ತು ಅವರ ಒಂದು ಉಸ್ತುವಾರಿಸಿದ ಒಳ್ಳೆಯ ಕಾರ್ಯಕ್ರಮಗಳು ಆಗಬೇಕಂತ ಉದ್ದೇಶದಿಂದ ಈ ಒಂದು ಹೊಸ ಬ್ರಹ್ಮಕಲಶೋತ್ಸವವನ್ನು ಮಾಡಿದ್ದಾರೆ. ಹಲವಾರು ಜನರು ಬರಬೇಕಿತ್ತು. ಈ ಏರಿಯಾದಲ್ಲಿ ಸಾಧಾರಣ 500-600 ಮನೆಗಳಿದ್ದೆ, ಆದರೆ ಬಂದಿರುವಂಥವರು ಅಷ್ಟು ಜನ ಬಂದಿಲ್ಲ. ಆದರೂ ಹೆಚ್ಚಿನವರು ನಮ್ಮ ಈ ಪ್ರೋಗ್ರಾಮ್ಗಳಿಗೆ ಬಂದರೆ ಮಾತ್ರ ನಮ್ಮ ಸಂಸ್ಕೃತಿ ವಿಷಯ ಅವರಿಗೆ ಗೊತ್ತಾಗ್ತದೆ. ನಮ್ಮ ಈಗಿನ ಸಭಾ ಅಧ್ಯಕ್ಷರಾಗಿರುವಂಥ ರವೀಂದ್ರ ಶೆಟ್ಟಿ ಹೇಳಿದ ಹಾಗೆ ಹಿಂದೂಗಳಲ್ಲಿ ಜನಜಾಗೃತಿ ಹುಟ್ಟಬೇಕು. ನಮ್ಮ ಹಿಂದೂ ಧರ್ಮದ ವಿಷಯ ಸ್ವಲ್ಪ ತಿಳಿದುಕೊಳ್ಬೇಕು. ಹೆಚ್ಚಾಗಿ ಮಕ್ಕಳನ್ನು ಎಲ್ಲರನ್ನು ಕರ್ಕೊಂಡು ಬಂದರೆ ಮಾತ್ರ ನಮ್ಮ ಸಮಾಜ, ನಮ್ಮ ಹಿಂದೂ ಸಂಸ್ಕೃತಿ ಏನೆಂಬುದನ್ನು ಗೊತ್ತಾಗಬೇಕಾದ್ರೆ ನಾವು ಎಲ್ಲರೂ ಮನಸ್ಸು ಕೊಟ್ಟಿದ್ದರೆ ವಿಷಯ ಸ್ವಲ್ಪ ಆಲೋಚನೆ ಮಾಡಬೇಕಾಗಿದೆ. ಸುಮ್ಮನೆ ನಾವೊಂದು ದೇವಸ್ಥಾನ ಕಟ್ಟಿದರೆ ಮತ್ತು ಎಲ್ಲರೂ ಮನೆಗೆ ಹೋಗಿ ಸುಮ್ಮನೆ ಕೂತ್ರೆ ಏನು ಆಗುವಂಥದ್ದಲ್ಲ. ದೇವಸ್ಥಾನ ಕಟ್ಟಿದ ನಂತರ ಅದರ ಜವಾಬ್ದಾರಿ ಮತ್ತೂ ಜಾಸ್ತಿ ಆಗ್ತಾಯಿರ್ತದೆ. ಬ್ರಹ್ಮಕಲಶ ಆದಂಥ ಒಂದು ಈ ಸ್ಥಳದಲ್ಲಿ ಆಗಾಗ ಕಾರ್ಯಕ್ರಮಗಳು ಆಗ್ತಾ ಇರಬೇಕು. ನಮ್ಮ ಊರಿನ ಎಲ್ಲ ಹಿಂದೂ ಬಾಂಧವರು ಬಂದು ಸೇರಬೇಕು. ಆಗಾಗ ಒಳ್ಳೆ ಕಾರ್ಯಕ್ರಮಗಳನ್ನು ಮಾಡಬೇಕು. ನಮ್ಮ ಜನರಿಗೆ ನಮ್ಮ ಸಂಸ್ಕೃತಿ ವಿಷಯವನ್ನು ತಿಳಿ ಹೇಳಿಕೊಡ್ಬೇಕು. ವಿಶೇಷವಾಗಿ ಮಕ್ಕಳಿಗೆ, ಈಗಿನ ಹೆಚ್ಚಿನವರಿಗೆ, ನಮ್ಮ ಒಂದು ಜನ್ರೇಷನ್ ಟೈಮ್ನಲ್ಲಿ ಒಂದು 100-150 ವರ್ಷಗಳಲ್ಲಿ ನಾವು ಹೆಚ್ಚಿನವರು ಒಂದು ಬೇರೆ ವ್ಯವಸ್ಥೆಯಲ್ಲಿ ನಾವು ಮುಂದೆ ಹೋಗಿತ್ತಾ ಇದ್ದೇವೆ. ಬ್ರಿಟಿಷರಿದ್ದರು, ಹೋದ ಮೇಲೆ ನಮ್ಮ ಗೌರ್ಮೆಂಟ್ ಆಯಿತು. ನಾವೆಲ್ಲರೂ ನಮ್ಮ ಹಿಂದೂ ಸಂಸ್ಕೃತಿಯನ್ನು ಮರೆತು ಬೇರೆಯವರಿಗೆ ಗಮನ ಕೊಡ್ತಾ ಹೋಗಿ ಹೆಚ್ಚಿನವರಿಗೆ ನಮ್ಮ ಹಿಂದೂ ಸಂಸ್ಕೃತಿ ಮರೆತೋಗಿದೆ. ನಮ್ಮ ದೇಶದಲ್ಲಿ ಇರಬೇಕೆಂಬುದೇ ಗೊತ್ತಿಲ್ಲ. ನಮ್ಮ ದೇಶದವರಿಗೆ ಅಮೇರಿಕಾ, ಇಂಗ್ಲೆಂಡು ಎಲ್ಲೆಲ್ಲಿ ಹೋಗಿ ಇರುವಂಥ ಒಂದು ಮನಸ್ಥಿತಿ ಇದೆ. ಇದೆಲ್ಲವನ್ನು ಸರಿ ಮಾಡಬೇಕಾದ್ರೆ ನಾವು ಸುಮ್ಮನೆ ಕೂತರೆ ಸಾಧ್ಯವಿಲ್ಲ. ನಾವೆಲ್ಲರೂ ಒಟ್ಟಿಗೆ ಸೇರಿಕೊಂಡು ನಮ್ಮ ಸಮಾಜವನ್ನು ಹೇಗೆ ಗಟ್ಟಿಯಾಗಿ ಕಟ್ಟಬೇಕೆಂಬುದನ್ನು ಪ್ರಯತ್ನ ಪಡಬೇಕು. ಇಂಥ ಪ್ರಯತ್ನದಲ್ಲಿ 1-2 ಮಾತಿನಿಂದ ಹೇಳುವಂಥದ್ದಲ್ಲ. ನಮ್ಮ ಸಂಸ್ಕೃತಿ, ಅದರ ಕರ್ತವ್ಯಗಳು, ನಮ್ಮ ಡ್ಯೂಟೀಸ್ ಏನು, ನಾವು ಮಾಡಬೇಕಾದ ಕೆಲಸಗಳೇನು, ಇದು ಎಲ್ಲವೊಂದು ಚೆನ್ನಾಗಿ ತಿಳಿದ್ರೆ ಮಾತ್ರ ಇದನ್ನು ಮುಂದೆ ಕಟ್ಕೊಂಡು ಹೋಗಲಿಕ್ಕೆ ಸಾಧ್ಯ. ಎಲ್ಲರೂ ಪ್ರಯತ್ನ ಪಡೋಣ. ತುಂಬ ಜನ ಮಕ್ಕಳನ್ನು ಕರ್ಕೊಂಡು ಬನ್ನಿ. ಎಲ್ಲ ಬೇರೆ ವಿಷಯಗಳನ್ನು ಆಲೋಚನೆ ಮಾಡಬೇಕು, ಡಿಸ್ಕಷನ್ ಮಾಡಬೇಕು. ಇದು ಒಂದು ಒಳ್ಳೆಯ ಹಾಲ್ ಇದೆ ಇಲ್ಲಿ ಚೆನ್ನಾಗಿ. ಇಂಥ ಒಂದು ಪರಿಸರವನ್ನು ಅನುಕೂಲ ಮಾಡಿಕೊಟ್ಟಂಥ ಈ ಜೀರ್ಣೋದ್ಧಾರ ಸಮಿತಿ ಎಲ್ಲರಿಗೂ ನಾನು ಆಭಾರಿಯಾಗಿದ್ದೇನೆ ಹಾಗೂ ಅಭಿನಂದನೆಗಳನ್ನು ಹೇಳ್ತಾ ಇದ್ದೇನೆ. ಹಾಗೂ ಇವತ್ತಿನ ಸಭಾ ಕಾರ್ಯಕ್ರಮ ಚೆನ್ನಾಗಿ ನಡೆಸ್ಕೊಡ್ಲಿಕ್ಕೆ ಮಾಡಿದಂಥ ತಾವೆಲ್ಲರೂ ಈಗ ನಾನು ಅಭಿನಂದನೆ ಹೇಳ್ತಾ ನನ್ನ 2 ಮಾತುಗಳನ್ನು ಮುಗಿಸ್ತೇನೆ. ಥ್ಯಾಂಕ್ ಯು. ತಮ್ಮ ಮಾತುಗಳಿಗೆ ಧನ್ಯವಾದಗಳನ್ನು ಸಮರ್ಪಿಸಿದ ಇದೀಗ ಕೆಕೆ ಕರ್ಕೇರ ಜೋಡುಕಟ್ಟೆ ಮಾಜಿ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಮಿಯಾರು ಇವರು ಕಾರ್ಯಕ್ರಮವನ್ನು ಉದ್ದೇಶಿಸಿ 1-2 ಮಾತುಗಳನ್ನಾಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ.
ಗ್ರಾಮ ದೇವರಾಯನ ಮಹಾಲಿಂಗೇಶ್ವರ ದೇವರಿಗೆ ಕೈ ಮುಗಿಯೊಂದು ಅಂಚನೆ ಸುಬ್ರಹ್ಮಣ್ಯ ದೇವರಿಗೆ ಆರ್ನ ಸುಬ್ರಹ್ಮಣ್ಯ ಸ್ವಾಮಿನ ಅನುಪಸ್ಥಿತಿ ಕೈ ಮುಗಿಯೊಂದು ಮೂಲ ವೇದಿಕೆ ಎಡಿತನ ಯಾನ್ ದುಂಬುಡು ದಿಂಚಿ ಪನದಿತ್ತನ 10 ವರ್ಷ ದಿಂಚಿನ ರವೀಂದ್ರ ಶೆಟ್ಟರ್ ರವಿ ಶೆಟ್ಟರ್ ಎಂದು ಪನದಿತ್ತ ರವಿ ಶೆಟ್ಟರ್ ಕೈ ಮುಗಿಯೊಂದು ಅವೇ ರೀತಿ 33 ವರ್ಷ ಪಿರಾವಡ್ದು ವೆಂಕಟರಮಣ ದೇವಸ್ಥಾನದ್ದು ಇಡಬುಂಟ ಭಾರಿ ಒಂಜಿ ಮೆರವಣಿಗೆ ಇಡಬತ್ತದ ಮೂಲ ಪ್ರತಿಷ್ಠಾಪನೆ ಮದ್ದಿನ ಈ ಮಹಾದೇವಿ ಮೇರೇನು ಇನಿ ಬ್ರಹ್ಮಕಲಶದ ನೀ ಮೂಲಲ್ಲ ಬ್ರಹ್ಮಕಲಶ ಇನಿ 33 ವರ್ಷದ ಬಕ್ಕ ಇನಿ ಬ್ರಹ್ಮಕಲಶ ಒಂದುಂಡು ಐಕ್ಯ ಪೂರ ನೇರ್ದು ಸೇರಿದ ಚಿತ್ರ ಈ ಗ್ರಾಮದ ಪ್ರತಿಯವರಿಗೆಲ್ಲ ಯಾರು ಸ್ಮರಣೆ ಮಲ್ತೊಂದು ಈ ನಾರಾಯಣ ಪೂಜಾರೇ ಮೂಲ ಅದು ಯಾರಿಗೆ ಗೊತ್ತಿದ್ದು ನಂಚಿತ್ತಿನ ಈ ದೇವಿನ ಒಂಜಿ ಮೂಲ ಸ್ಥಾಪನೆ ಮಲ್ಪೊಡು ಮೂಲ ಸ್ಥಾಪನೆ ಮಲ್ತದು ಎಂಗ್ಲೆ ಪೂರ ಒಟ್ಟು ಮಲ್ತದ ಮಾತೆಲ್ಲ ಭಾರಿ ವಿಜೃಂಭಣೆ ಮೆರವಣಿಗೆ ವೆಂಕಟರಮಣ ದೇವಸ್ಥಾನ ಇಡಪುಂಟ ಬರ್ತದ ಸ್ಥಾಪನೆ ಮಲ್ತಿತ್ತು ನಾನು ಅವೇ ದೇವರ ನೀನಿ ಬ್ರಹ್ಮಕಲಶ ಒಂದು ಶಿಲೆಟ್ ಕಟ್ಟೊಂದುಲ್ಲೇರು ಗುಡಿ ಭಾರಿ ಸಂತೋಷ ಆತನು ಭಾರಿ ಪೊರ್ಲುಡು ಇನಿ ಎಂಗ್ಲ ಅವೇನು ಬೋದು ಕೈ ಮುಗಿದು ಬತ್ತಿದ್ದು ಮೂಲ ವೇದಿಕೆ ಎಡುಕುಲದ ಅಂಚನೆ ಮೂಲ ವೇದಿಕೆ ಎಡಿತು ಅಂಚಿತ್ತಿನ ಮೂಲತ ಮಿಯಾರ್ ದೇವಸ್ಥಾನದ ನಮ್ಮನ ಹರಿಭಟ್ರುಲ್ಲೇರು ಹರಿಭಟ್ರಿಗಳ ಕೈ ಮುಗಿಯೊಂದು ಅಂಚನೆ ಮೂಲ ಬೊಕ್ಕ ಸೇರಿದ ತಾರನಾಥ್ ಕೋಟ್ಯಾನ್ ಮಿಯಾರ್ ದೇವಸ್ಥಾನದ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪಕರು ಐದು ಬೊಕ್ಕ ಆರು ಮುಕ್ತೇಶ್ವರರು ಅಂಚನೆ ಬಾಧಕ ಬತ್ತೇನೆ ಆತ್ಮೀಯರ ಬಾಧಕ ಮಾತೇರು ಅವೇ ರೀತಿ ಈ ಇಸ್ರೋದ ವಿಜ್ಞಾನಿ ಇಂಡಿಯಾ ಜನಾರ್ದನ್ ರಾವ್ ಮೂಲ ರಂಗರಾಯರ ನಮಗೆ ಅಂಗ್ಲ ಪನೊಂದಿತ್ತದ ಆರ ನಮಗೆ ಇಸ್ರೋದ ವಿಜ್ಞಾನಿ ಯಾನಾರನ್ನು ಪೋಯಿನ ಸಭೆಟ್ಟು ಕೂಡ ರಿಪೀಟ್ ಮಲ್ತು ಪನ್ಪುನ ಉಂಡು ಅಬ್ದುಲ್ ಕಲಾಂನ ಚಿತ್ರ ಒಂಜಿ ವಿಜ್ಞಾನಿ ನೊಟ್ಟು ಆರ್ನ ಟೀಮ್ಡ್ ಆರು ಇತ್ತೇರು ಅಬ್ದುಲ್ ಕಲಾಂ ಅವು ಏರಿಯಲ್ಲಿ ನಮಗೆ ಗೊತ್ತಿದ್ದೀಜಿ ಅಂಚಿತ್ತ ಇಂಡಿಯಾ ಜನಾರ್ದನ್ ರಾವ್ ಮೇರ್ಲ ನಮ್ಮನ ವೇದಿಕೆ ಇಡಲೇರು ಮಾತೆಲ್ಲ ಇನ್ನು ಸೇರ್ದ ಅವತ್ತು ಈಚೆಡ್ದು ಆರ್ನ ಬರಿಟ್ ಪ್ರಕಾಶ್ ಮೇರುಲ್ಲೇರು ಅರೆಗಿಲ ಮಾತೆರೆಲ್ಲ ಹೆಂಗು ಬೊಕ ಮೂಲ ಹೋದ ಸೇದನ ಚಿತ್ರ ಎದುರಿತ್ತಿನ ಚಿತ್ರ ಮಾತ ಧಾರ್ಮಿಕ ಬಂಧುಲೆಗೆ ಕೈ ಮುಗಿಯೊಂದು ಯಾನು ಹೆಚ್ಚಿ ಪಾತೆರಿಂದ ಐತೆ ಅಂತ 33 ವರ್ಷ ಪಿರಾವಡ್ದು ಎಂಗ್ಲೀಡೆ ಬೈದ ನಾರಾಯಣ ಪೂಜಾರರು ಇಡೆಲ್ಲ ಬೈದ್ದಾರೆ ಎಂಗ್ಲೆ ಮಾತೆರೆಲ್ಲ ಒಟ್ಟು ಮಲ್ತದೆ ಮೂಲು ದೇವಿನ ಸ್ಥಾಪನೆ ಮಲ್ತದೆ ಇನಿ ಬ್ರಹ್ಮಕಲಶ ಆತಂದ್ರೆ ಭಾರಿ ಸಂತೋಷ ಇನಿ ಬಹುಶಃ 24 ತಾರೀಕು ಇನಿ ದೈವೋದೃಷ್ಟಿ ಪೋಡು ಭಜಗೊಳಿದಾಗಲ್ಲ ಮೂಲು ಅವೆಲ್ಲ ಮಾತೆಲ್ಲ ತೂದು ನೀನು ಸಂತೋಷ ಪಡೆದು ಎಲ್ಲ ಮೂಲತ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಟು ಸಿಂಧೂರ ಕಲಾವಿದರು ಕಾರ್ಲ ಮೊಗಲ್ನ ಡೊಂಬಾರಾಟ ಉಂಟು ಅವೆಲ್ಲ ಮಾತೆರಲು ತೂದು ಮಾತೆರಲು ಖುಷಿ ಪಡೆದು ಮನದಾನಿ ಜುಮಾನಿ ಪಂಟ ದೈವದ ಸಿರಿಸಿಂಗಾರ ನೇಮೋತ್ಸವ 25 ತಾರೀಕು ಉಂಟು ಅವೇನು ತೂದು ಮಾತ ವಿಷಯ ಎಲ್ಲ ಪೊರ್ಲುಡು ಮುಲ್ತು ನೆರವಾರ ದೇವರೇ ಕೈ ಮುಗಿಯೊಂದು ದೇವಿನ ಕೈ ಮುಗಿಯೊಂದು ಎನ್ನ 2 ಪಾತೆರು ಮುಗಿಪೆ ಜಯ ಹಿಂದ್. ಧನ್ಯವಾದಗಳು ಸರ್ ನಿಮ್ಮ ಮಾತುಗಳಿಗೆ. ಇದೀಗ ಈ ಒಂದು ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನ ವಹಿಸಿದಂತಹ ತಾರನಾಥ್ ಕೋಟ್ಯಾನ್ ಅಧ್ಯಕ್ಷರು, ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಮಿಯಾರು ಇವರು ಅಧ್ಯಕ್ಷೀಯ ನುಡಿಗಳನ್ನ ಮಾತುಗಳನ್ನ ಆಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಓಂ ಶ್ರೀ ಗುರುಭ್ಯೋ ನಮಃ. ಮಿಯಾರು ಗ್ರಾಮದ ಮಾಗಣೆಗೆ ಸಂಬಂಧಪಟ್ಟಂಚಿತ್ನ ಮಿಯಾರು ಶ್ರೀ ಮಹಾಗಣಪತಿ ಮಹಾಲಿಂಗೇಶ್ವರ ದೇವರನ ಸಾನ್ನಿಧ್ಯಗೂ ತರೆಂತಗ್ಗ ಒಂದು ಗ್ರಾಮದ ಮಾತ ದೈವ ದೇವರ ನೆನವರಿಕೆ ಮಲ್ತೊಂದು ಈ ಸ್ಥಳದ ಸಾನ್ನಿಧ್ಯೋಡು ಮೆರೆಯೊಂದು ಬೈದ್ನಂಚಿತ್ನ ಮಹಾದೇವಿ ಅಪ್ಪೆ ಆದಿಶಕ್ತಿನ ಪಾದೋ ಗಡ್ಡ ಬೂರೊಂದು ಸೇರಿದಂಚಿತ್ನ ಈ ಒಂದು ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ವೇದಿಕೆ ಇಡಿಪಿನಂಚಿನ ಮಾತ ಗಣ್ಯಮಾನ್ಯರ ಅಂಚೆ ಸೇರಿದಂಚಿತ್ನ ಮಾತ ಭಗವದ್ಭಕ್ತರೇ. ಬಹುಶಃ ನಾರಾಯಣ ಪೂಜಾರ್ಲೆನ ಒಂಜಿ ಭಕ್ತಿಗೆ ಒಲಿದನಂಚಿತ್ನ ಅಪ್ಪೆ ಆದಿಶಕ್ತಿನ ಕ್ಷೇತ್ರ. ಬಹುಶಃ 33 ವರ್ಷದ್ದು ಪಿರಪ್ಪ ಆರ್ನ ಈ ಒಂಜಿ ಸ್ಥಳಟ್ಟು ಆ ದೇವಿನ ಪ್ರತಿಷ್ಠಾಪನೆ ಮಲ್ತೊಂದು ಆರಾಧನೆ ಮಲ್ತೊಂದು ಬೈದೇರು ಆರಾಧನೆ ಮಲ್ದೇರಡಲ್ಲ ಆರ್ನ ಇಲ್ಲದ ದೇವರಿಂದ ಆವಂದೆ ಈ ಭಾಗದ ಮಾತ ಜನಕುಲ್ಲ ಬಹುಶಃ ಎಂಕುಲು 25 ವರ್ಷ ಪಿರಾವು ಈ ದೇವಸ್ಥಾನದ ಕಾರ್ಯಕ್ರಮ ಪೂರ ಭಾಗವಹಿಸುವಂದಿತ್ತ ಈ ಭಾಗದ ಮಾತ ಜನಕುಲ್ಲ ಬತ್ತದ ಮುಲ್ಪ ಸೇರೊಂದು ಆ ದೇವಿನ ಧಾರ್ಮಿಕ ಕಾರ್ಯಕ್ರಮ ಭಾಗವಹಿಸುವಂದಿತ್ತೇರು. ಇನಿ ನಮ್ಮನ ಈ ಕಾರ್ಯಕ್ರಮದ ಜನಸಂಖ್ಯೆನ ತೂನಾಗ ಆನಿದ ಕಾರ್ಯಕ್ರಮಗಳ ಇನ್ನಿಕ್ಲ ವ್ಯತ್ಯಾಸ ತೂಜುಂಡು. ನಮ್ಮ ಮಸ್ತ್ ಧರ್ಮದ ಬಗ್ಗೆ ಬರೋ ಪಾತೇರ್ನಾಗ ನಮ್ಮ ಒಂದೇನು ಚಿಂತನೆ ಮಲ್ಪಡು ದಾಯನ್ ಪನ್ನಾಗ
ದುನ್ನ ಎತ್ತಿನವಳು ಮಾತ್ರ ನಮ್ಮ ಸೇರ್ನ ಆಪುಜಿ ಮಸ್ತ್ ಶ್ರೀಮಂತೇರು ಸೇರ್ನೆ ಬಾಗೋಡು ಮಾತ್ರ ನಮ್ಮ ಸೇರ್ನ ಧರ್ಮ ಅವರಿಯರ ಖಂಡಿತ ಸಾಧ್ಯ ಇಜ್ಜಿ ಬಡವೇರಿತ್ನಲ್ಪಲ ಜನ ಕುಲು ಸೇರುಡು ಇನಿ ನಾರಾಯಣ ಪೂಜಾರ್ಲು ಒಂಜಿ ಬಡ ವ್ಯಕ್ತಿ ಆದಿಪ್ಪರೆ ಅವು ಅಂಡ ಭಕ್ತಿ ಉಂಡು ಧರ್ಮ ಉಂಡು ಆರ್ನೊಟ್ಟಿಗೂ ಮೂಲೆ ಅಂತ ತೂವೊಂದುಲ್ಲೆ ಕರಿಣ ಐನಾಜಿ ತಿಂಗಳು ಇಂಚ ಒಂಜಿ 2-10 ಜನ ಜವಣಿರುಲ್ಲೇರು ಎಂಕೊಂಜಿ ಧೈರ್ಯ ಉಂಡು ಮೂಲು ಜನ ಸೇರ್ದು ಜೇಡಲ್ಲ ಈ ದೇವಸ್ಥಾನ ಪನ್ಪು ನಾವು ನನ ಎತೋ ಕಾಲಗು ಈ ಸೂರ್ಯಚಂದ್ರ ಇಪ್ಪುನ ಕಾಲವರ ಮುಟ್ಟ ಈ ಭೂಮಿ ಇಪ್ಪುನ ಮುಟ್ಟ ಈ ಕ್ಷೇತ್ರ ಮುಂದುವರಿಯುಂಡು ಬಂದ ಧೈರ್ಯ ಉಂಡು ದಯ ಪನ್ನಗ ಮೂಲೊಂಜಿ 2-10 ಜನ ಜವಣಿರುಲ್ಲೇರು ಆರ್ನ ಜೋಕುಲು ಈ ಭಾಗದ ಒಂದು ಜವಣಿರೆ ಸೇರೊಂದು ಈ ಕಾರ್ಯವನ್ನು ಮಲ್ತೊಂದುಲ್ಲೇರು ಅಕಲು ಎಡ್ಡೆ ಮನಸ್ಸು ಮಲ್ತೊಂದುಲ್ಲೇರು ಬಾರಿ ಎಡ್ಡೆ ಮನಸ್ಸದ ಜವಣಿರು ಭಕ್ತನಾಗಲ ಬಾರಿ ಮೋಕೆಡ್ ಪಾತಿರ್ದು ಪ್ರೀತಿ ಪಾತಿರ್ದು ಅಕಳ ಇತ್ನ ಜ್ಞಾನನ ಉಪಯೋಗ ಮಲ್ತೊಂದು ಇನಿ ಈ ಕ್ಷೇತ್ರದ ಒಂಜಿ ಜೀರ್ಣೋದ್ಧಾರಗೂ ಅಕಲು ಕೈ ಪಾಡ್ದೇರು ನಿಗುಲು ಮಲ್ದಿನ ಈ ಒಂಜಿ ಎಲ್ಲಿಯ ಪ್ರಯತ್ನ ಇನಿ ಮಲ್ಲ ಒಂಜಿ ಮಟ್ಟಿಗೆ ಯಶಸ್ಸಾದನ ಪಂಡ ತಪ್ಪವನ್ ಜನಕುಲು ಒಂಚೂರು ಆಲೋಚನೆ ಮಲ್ಪೋಡು ದಯ ಪನ್ನಗ ಒಂಜಿ ಧಾರ್ಮಿಕ ಕೇಂದ್ರ ಒಂಜಿ ಬಡವೇರ್ನ ಇಲ್ಲಾಡಿಪ್ಪಾಡಿ ಶ್ರೀಮಂತೇರ್ನಲ್ಲಿ ಇಲ್ಲಾಡಿಪ್ಪಾಡಿ ಅತಡ ಬಾರಿ ಮಲ್ಲ ಮಟ್ಟಡ ಆಪನ ಇಪ್ಪಾಡಿ ಅತಡ ಒಂಜಿ ಎಲ್ಲಿಯ ಮಟ್ಟಡ ಆಪನ ಇಪ್ಪಾಡಿ ಅವು ದೇವರನ ಸಾನ್ನಿಧ್ಯ ಪಂಡ ಅವು ದೇವರನ ಸಾನ್ನಿಧ್ಯನಿ ನಮಕ್ ಭಕ್ತಿ ಇತ್ತಿನಿಂದ ಅಂಡ ಅವು ಏತೇ ಎಲ್ಲಿಯ ಮಟ್ಟದ ನಡಪನ ಕ್ಷೇತ್ರ ಅಂದ ಅಂಡಲ್ಲ ಅವು ನಮಕ್ ದೇವರನ ಅಭಯದಿಕ್ಕರೆ ಸಾಧ್ಯ ಉಂಡು ಮುಲ್ತ ಬ್ರಹ್ಮಕಲಸ ಆರಂಭ ನಗ ಮುರಣಿ ನಮ್ಮ ಹೊರೆಕಾಣಿಕೆ ಆರಂಭ ಆಡಿ ಹೊರೆಕಾಣಿಕೆ ಆರಂಭ ಆಯ್ನೇ ದೇವರ ಒಂಜಿ ಎಡ್ಡೆ ಸೂಚನೆಯನ್ನು ಕೊಡ್ತೀರು ಅವೇತೋ ದಿನ ಒಂಜಿ ವಾರ ಮೂಲ ಮೋಡ ಒಂದಿತ್ತನ ತೆಡಿಲ ಬರುವಂತ ನಾಡ ಬರ್ಸ ಬೈಜಿ ಆನಿಂದ ದಿನ ದೇವೇರಿ ಬರ್ಷ ಕೊರಿಯರು ಶುಭ ಸೂಚನೆಯನ್ನು ಕೊಡ್ತೀರಿ ಈ ದೇವಸ್ಥಾನಗೂ ಭವ್ಯವಾಯಿನಂಚಿತ್ನ ಒಂಜಿ ಭವಿಷ್ಯ ಉಂಡು ಈ ಕ್ಷೇತ್ರಗೂ ನನಾತು ಜನ ಭಕ್ತಾದಿಲು ಸೇರೇ ಉಳ್ಳೇರಿ ಬರ್ಪೇರಿ ಅವೇತೋ ಜನ 33 ವರ್ಷ ಹೊಡೆದಿಂಚ ಈ ಕ್ಷೇತ್ರವು ಬರ್ತದೆ ಅಕಲ ಕಷ್ಟವನ್ನು ಬಂದ ದೇವೇರಿ ಹಿಡ್ದು ಅನುಗ್ರಹ ದೇತೊಂದು ಆ ಕಷ್ಟ ಹೊಡೆದು ಅಕಲು ಪಾರಾತ್ನಂಚಿತ ಉದಾಹರಣೆಯಲ್ಲಿ ಬೊಡಿತ್ನಾತುಂಡು ಅಂಚಾದ ನಾವು ಮಾತೇರ್ಲ ಆಲೋಚನೆ ಮಲ್ಪೋಡು ಧರ್ಮದ ಬಗ್ಗೆ ಮಸ್ತ್ ನಮ್ಮನ ಬೇರೆ ರವೀಂದ್ರ ಶೆಟ್ರು ಧಾರ್ಮಿಕ ಕ್ಷೇತ್ರ ಮಸ್ತ್ ಸಾಧನೆ ಮಾಡಿದ್ದಾರೆ ಕೇವಲ ಧರ್ಮದ ಬಗ್ಗೆ ಮಾತ್ರ ಪಾತಿರ್ನ ತರೆಗೊಂಜಿ ಆ ರೈಟ್ಸ್ ಉಂಡು ದಯಪನ್ನಗ ಎತೋ ಧಾರ್ಮಿಕ ಕ್ಷೇತ್ರದ ಜೀರ್ಣೋದ್ಧಾರ ಆರು ಒಂಜಿ ಮುಂಚೂಣಿ ಪಂಡ ಐಕೊಂಜಿ ನೇತೃತ್ವ ಒಂದು ಪೋತೀರಿ ಬೊಕ್ಕ ಐಕ್ ಮಸ್ತ್ ಜನ ಬತ್ತು ಸೇರ್ದಿಪ್ಪರೆ ಅವು ಅಂಡ ನೇತೃತ್ವವನ್ನು ಕೊಡ್ತಾನೆ ಅಂಚಿತ್ನ ಒಂಜಿ ವ್ಯಕ್ತಿ ನಮ್ಮನ ರವೀಂದ್ರ ಶೆಟ್ರು ದಯನ ಈ ವಿಷಯ ಪನ್ಪೆ ಪನ್ನಗ ನಮ್ಮ ಆಲೋಚನೆ ಮಲ್ಪೋಡು ಧರ್ಮ ಎಂಚ ಒರಿಯೋಡುಕೆ ನಗಲ ಎಂಚಿತ್ನ ಸಭೆ ಇನಿ ಸುಬ್ರಹ್ಮಣ್ಯ ಕ್ಷೇತ್ರದ ಸ್ವಾಮಿಲು ಬತ್ತೀರು ಜನಸಂಖ್ಯೆ ನಮ್ಮಳ ಕಮ್ಮಿ ಇತ್ತಿಂಡಲ್ಲ ಕೇನ್ ಅಂಚಿತ್ನ ಒಂಜಿ ಜನ 10 ಜನ ಎತ್ತಿನಲ್ಲ ತೊಂದರೆ ಇಜ್ಜಿ ದಯಪಂಡಾಗಲು ಮನಸ್ಸಿಗೆ ಅರ್ಥ ಮಲ್ತೊಂದು ಪೋಯಿರಿಂದ 4 ಜನಕ್ಕಾಗಲು ಪನ್ಪೇರು ಜನ ಏತುಲ್ಲೇರು ಪನ್ಪ ಅಂಚಿತ್ನ ಮುಖ್ಯ ಆತು ಇಚ್ಛಾಶಕ್ತಿ ಏತುಂಡು ನಮ್ಮಡ ಪನ್ಪವೇ ಮುಖ್ಯ ಅಂಚಾದ ಜವಣೇರು ಇಂಚಿತ್ತ ಕಾರ್ಯಕ್ರಮ ಬರೋಡು ಕೇವಲ ಧರ್ಮದ ಬಗ್ಗೆ ನಮ್ಮ ಪಾತೇರ್ನು ಭಾಷಣ ಮಲ್ಪನು ಒಂದು ಮಾಲ್ತನಂದಾಂಡ ಧರ್ಮ ಒರಿಯರ ಸಾಧ್ಯ ಇಜ್ಜಿ ಧರ್ಮ ಪಂಡ ನಮ್ಮನ ದಿನನಿತ್ಯದ ಕಾರ್ಯಕ್ರಮ ಒಡಿಪೋಡು ನಮ್ಮನ ಇಲ್ಲಡ ನಡಪು ನಂಚಿತ್ನ ಕಾರ್ಯಕ್ರಮ ಧರ್ಮ ಇಪ್ಪೋಡು ನಮ್ಮನ ಜೀವನದ ಧರ್ಮ ಇಪ್ಪೋಡು ಕೇವಲ ಹಿಂದೂ ಕ್ರೈಸ್ತ ಮುಸಲ್ಮಾನ ಪಂಡ ಧರ್ಮ ಆಪಿಚಿ ನಮ್ಮ ದಿನನಿತ್ಯ ನಡಪು ನಂಚಿತ್ನ ಸಾಧಿ ಅವು ಸತ್ಯ ಧರ್ಮದ ಸಾಧಿ ಆದಿಪ್ಪೋಡು ಏಪ ನಮ್ಮ ಜೀವನೋಡು ತತ್ತು ನಡಪುವ ಅದಾಗ ತತ್ತದ ಸಾಧಿ ನಮಕ್ ಅರಿವು ಆನಗ ಅವೇನು ನಮ್ಮ ಬದಲಾವಣೆ ಮಲ್ತೊಂದು ಎಡ್ಡೆ ಸಾಧಿಗೆ ಪೋಪನ ಅಂಚಿತ್ನ ಪರಿವರ್ತನೆ ಆವಡ ಅವೇ ಧರ್ಮ ಅವು ನಮಕ್ ಮಸ್ತ್ ಜನಕ್ಕೆ ಗೊತ್ತಾಂದ ಇತ್ತು ಹೇಳಿದಾತ್ರ ಈ ಸಮಾಜಡು ಎಡವಟ್ಟ ಒಂದುಂಡು ಐನ ಹೇಳಿದಾತ್ರ ಈ ಕ್ಷೇತ್ರಡು ಮಸ್ತ್ ಜನ ದಾನಿಲು ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಸಹಕಾರ ಮಲ್ದಿರಿ ಅವೇತೋ ಜನ ಜವಣೇರಿ ಐನಾಜಿ ತಿಂಗಳು ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಈ ಕ್ಷೇತ್ರದ ಧಾರ್ಮಿಕ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮಗೂ ಬೆಲೆನು ಮಲ್ತೊಂದುಲ್ಲೇರಿ ಈ ಭಾಗದ ಮಸ್ತ್ ಜನ ಭಕ್ತಾದಿಲು ನೆತ್ತೊಟ್ಟು ಕೈ ಜೋಡಿಸ್ತಾದೇರಿ ಇನ್ನು ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಅಂತೇನಿ ಧಾರ್ಮಿಕ ಪುಣ್ಯ ಕಾರ್ಯಕ್ರಮಗಳಿಗೆ ತನು ಮನ ಧನ ಧಾನ್ಯಾದಿ ಸಹಕಾರ ಕೊರ್ನೆಚ್ಚಿನ ಮಾತ ಭಗವದ್ಭಕ್ತರನ್ನ ಈ ಸಂದರ್ಭ ಸ್ಮರಣೆ ಮಲ್ತೊಂದು ಅಗ್ಲೇ ಮಾತೆರೆಗ್ಲ ಹೃತ್ಪೂರ್ವಕ ಅಭಿನಂದನೆ ಸಲ್ಲಿಸ ಒಂದುಲ್ಲೆ ನಿಗುಲು 2 ಜನ ಜವಣೇರಿ 10 ಜನ ಜವಣೇರಿ ಎಂಕೆ ಬೆರಳೆಣಿಕೆದ ಜವಣೇರಿ ಮೂಲ ತೋಜುವಾರು ಮುಂಚೂಣಿ ನೇತೃತ್ವ ದೇತೊಂದು ನಾಕಲು ನಿಗ್ಲಿಗೆ ಒಂಜಿ ಸಂದೇಶನ ಕೊರ್ರೆ ಬಯಸುವೆ ನಿಗಲು ಧರ್ಮನು ಹೊರ್ಪಡು ಪಂಚಿತ್ನ ಒಂಜಿ ಎಡ್ಡೆ ಮನೋಭಾವನೆ ನಿಗ್ಲಿಗೆ ಇತ್ತಿನ ದಾಂಡ ಈ ಕ್ಷೇತ್ರದೊಟ್ಟುಗು ನಿಗಲು ನಿರಂತರವಾದಿಪ್ಪಲೆ ಮೂಲೊಂಜಿ ಭಜನಾ ಮಂಡಳಿ ಉಂಡು ಎಡ್ಡೆ ಭಜನಾ ಮಂಡಳಿ ಕಟ್ಟಿದ್ದಾರೆ ವಾರೋಡು ಒಂಜಿ ದಿನನ ಅತರ ನಿತ್ಯ ನಿರಂತರವಾದ ಮಲ್ಪರ ಕಷ್ಟ ಅಂಡ ವಾರೋಡು ಒಂಜಿ ನಾಡಲ ಭಜನಾ ಕಾರ್ಯಕ್ರಮ ಮಲ್ತೊಂದು ಈ ಭಾಗದ ಮಸ್ತ್ ಜನ ಜೋಕುಲುಲ್ಲೇರಿ ಅಕ್ಲೇನು ಪೂರ ಒಟ್ಟು ಮಲ್ತೊಂದು ಒಂದು ಎಡ್ಡೆ ಹಾಲ್ ಉಂಡು ಮೂಲು ಮುಲ್ಪ ಒಟ್ಟು ಮಲ್ತೊಂದು ಆ ಒಂದು ಕಾರ್ಯಕ್ರಮ ಮಲ್ತೊಂದು ಬಲಿ ನಮ್ಮನ ಧರ್ಮದ ಬಗ್ಗೆ ಹಿಂದೂ ಧರ್ಮದ ಬಗ್ಗೆ ಎಡ್ಡೆ ವಿಚಾರ ಗೊತ್ತಿತ್ನಾಗುಲಿತ್ತೆ ನಮ್ಮನ ಇಷ್ಟದ ವಿಜ್ಞಾನ ಪನವಂತೀರಿ ನಮ್ಮ ಒಂದು ಜನ ಜವಣೇರಿಯನ್ನು ಸೇರ್ಸಾದು ಜೋಕ್ಲೇನ ಸೇರ್ಸಾದು ನಮ್ಮನ ಧರ್ಮ ನಮ್ಮನ ಸಂಸ್ಕಾರ ಸಂಸ್ಕೃತಿದ ಬಗ್ಗೆ ಮಾಹಿತಿ ಕೊರ್ಪಂಚಿನ ಕೆಲಸವನ್ನು ಮಲ್ಪಡು
ಕೇವಲ ಇಂಚಿತ ಸಭೆ ಮಲ್ತಿಬೇಟಿಗೆ ಜನಕ್ಕೂ ಬರ್ಪುಜೇರಿ ಸಭೆಗೆ ದಾಯಿಗೆ ಬರಡು ಬಂದ ವಿಚಾರ ಆಗ್ಲೇ ಗೊತ್ತು ಮಲ್ಪಡು ಬಂದ ಪಾತ್ರೆ ಪಂಡೀರು ದಾಯಿ ಬಂದಾಗ ಒಂದು ಅಗತ್ಯ ಉಂಡು ನಿಂತ ದಿನೊಟ್ಟು ಅಂಚೆ ಅದು ನಿಗುಲು ಈ ಕೆಲಸವನ್ನು ಮಲ್ತೊಂದು ಬೋಲಿ ನಮನ ಎಡ್ಡೆ ಮನಸ್ಸು ನಮನ ಎಡ್ಡೆ ವ್ಯಕ್ತಿತ್ವ ಜನಕ್ಲಿನ ಆಕರ್ಷಣೆ ಖಂಡಿತ ಮಲ್ಪಡು ಈ ದೇವಸ್ಥಾನೋಡು ಆ ಮಹಾದೇವಿ ಇನಿ ಆ ಪದ್ಮಪೀಠೋಡು ವಿರಾಜಮಾನರಾದ ಕುಲ್ದೇರಿ ನನ್ನ ಈ ಕ್ಷೇತ್ರಗೂ ಜನ ನಿರಂತರವಾದ ಬರ್ಪೇರಿ ಈ ಕ್ಷೇತ್ರಗೂ ಭಕ್ತರು ನಿರಂತರವಾದ ಬರ್ಪೇರಿ ಅಕ್ಲೆಗೆ ಬೋಡಾಯಿ ನೆಂಚಿತ್ನ ಉಪಚಾರವನ್ನು ಮಲ್ತೊಂದು ಈ ಕ್ಷೇತ್ರೋಡು ಏರು ಪೂರ ಕಷ್ಟವನ್ನು ಬಂದ್ಪೇರ ದೇವರನ್ನ ಸಾನ್ನಿಧ್ಯೋಡು ಅಗ್ಲ ಕಷ್ಟ ಪೂರ ಪರಿಹಾರ ಆದ ಮಾತೆರಿಗ್ಲ ಸುಖ ಸಂತೋಷ ನೆಮ್ಮದಿದ ಜೀವನವನ್ನು ಆ ಮಹಾಮಾತೆ ಮಹಾದೇವಿ ಆದಿಶಕ್ತಿ ಅನುಗ್ರಹ ಮಲ್ಪಡ ಬಂದ ಪ್ರಾರ್ಥನೆಯನ್ನು ಮಲ್ತೊಂದು ಕೋಡೆದ ದಿನ ಎಂಕುಲು ಮುಲ್ಪ ಬಂದಾಗ 4 ಜನ ಜೋಕುಲು ಶಾಲು ಪಾಡೊಂದು ಅಲ್ಪ ಸ್ವಾಗತ ಮಲ್ತೊಂದಿತ್ತೇರು ಒಂಜಿ ಗೇಟ್ ದಿತ್ತೇರು ಮುಲ್ಪ ಯಾನು ಬಂದಾಗ 3 ಜನ ಜೋಕುಲು ಸುರುಕು ನಮಸ್ಕಾರ ಮಲ್ತೇರು ಒಂಜಿ ಫೋನ್ ಬತ್ತನ ಬಂದು ಕೂಡ ಪಿರ ಬಾತಿರು ಒಂದು ಯಾನ್ ಪಿರ ಬಂದಾಗ 3 ಜನ ಜೋಕುಲು ಬತ್ತದನ್ನ ಕಾರ್ ಬತ್ತೀರು ತುಲೆ ಸಂಸ್ಕಾರ ಬಂಡ ಓಲುಂಡು ಒಂದು ನಮಕ್ ಅವು ಸಂತೋಷ ಎನ್ನ ಕಾರ್ ಬತ್ತೀರ ಸಂತೋಷ ಆ ಭಾವನೆ ಆ ಜೋಕುಲಿಗೆ ದಾಲ ಗೊತ್ತುಜಿ ಎಲ್ಲಿ ಪ್ರಾಯದ ಜೋಕುಲು 7-10 ವರ್ಷ ಜೋಕುಲು ಅವ್ಲು ಇತ್ತೇರು ಕಾರು ಬತ್ತದ ಪಂಡ ಆ ರೀತಿದಾಗಲು ಸ್ವಾಗತ ಮಾತೊಂದಲ್ಲೇರು ನಮ್ಮ ಆ ಜೋಕುಲೆಗ್ಲ ಇನ್ನು ಅಕ್ಲೇನು ಒಟ್ಟು ಮಾತದಾಗ್ಲಿಗೆ ಎಡ್ಡೆ ರೀತಿಯ ಮಾಹಿತಿನ ನಮ್ಮ ಧರ್ಮದ ಬಗ್ಗೆ ಪಂಡಿಂದ ಅಂಡ ಅವು ನಿಮಗೆ ಅನುಸರಣೆ ಆಗೋದು ಪೋರ ಸಾಧ್ಯ ಖಂಡಿತ ಉಂಟು ಆ ಜೋಕ್ಲೆಗೆ ಅಂಚಿತ್ತ ಮನಸ್ಸುಂಡು ತುಲೆ ಅಂಚೆ ಅದು ಎಡ್ಡೆ ಜನಕರ ಎಡ್ಡೆ ಜವನೇರ್ ನೋಟು ಸೇರ್ನೇಡ್ದೋಸ್ಕರ ಅಕ್ಲೆಗೆ ಅಂಚಿತ್ತ ಮನಸ್ಸು ಬರ್ತದೆ ಅಂಚೆ ಅದು ಈ ಕ್ಷೇತ್ರ ನಮ್ಮ ಧರ್ಮದ ಸಂಸ್ಕಾರ ಸಂಸ್ಕೃತಿ ಒರ್ಪನಂಚಿತ್ನ ಕ್ಷೇತ್ರ ಅವಾರ್ಡ್ ಈ ಊರಿಗೂ ಈ ಗ್ರಾಮಗೂ ಈ ಲೋಕಗೂ ಆ ದೇವಿನ ಅನುಗ್ರಹದ ಹತ್ರ ಸುಭಿಕ್ಷಾ ಅವಡು ಬಂದ ಪಾತ್ರೆ ಬಂದೊಂದು ವೇದಿಕೆ ಹಿಡಿತಂದ ಮಾತ ಗಣ್ಯಾತಿ ಗಣ್ಯರಿಗೆ ಸೇರಿದಂತ ಮಾತ ಬಂಧುಲೆಗಳ ಒಂದಿಸ ಒಂದು ಎನ್ನ ರಾಡ್ ಪಾತ್ರೆಯನ್ನು ಮುಗಿತೊಂದುಲ್ಲೆ ಲೋಕ ಸಮಸ್ತ ಸುಖಿನೋ ಭವಂತು. ಧರ್ಮ ಸಂಸ್ಕಾರ ಸಂಸ್ಕೃತಿದ ಬಗ್ಗೆ ಎಡ್ಡೆಪ್ಪುದ ಪಾತೆರನ್ನು ಪಟ್ಟವನ್ನ ಚಿಂತನೆ ಸರಿ ಇರೆಗೆ ಉಡಲ್ ದಿಜ್ಜಿ ಸೋಲ್ಮೆನ್ನಿನ ಸಂದಾಯಿ ಮತ್ತೊಂದು ಇತ್ತೆ ಸಭಾ ಕಾರ್ಯಕ್ರಮದ ಅಕೇರಿದ ಘಟ್ಟ ವಂದನಾರ್ಪಣೆ ಈ ಒಂದು ಕಾರ್ಯಕ್ರಮದ ಪಾಲುಪಟ್ಟವನ್ನ ಚಿಂತನೆ ರವೀಂದ್ರ ಶೆಟ್ಟಿ ರಾಜ್ಯಾಧ್ಯಕ್ಷರೇ ಕರ್ನಾಟಕ ರಾಜ್ಯ ಕುವರಿ ಅಂಜನೆ ಸ್ಟೋನ್ ಕ್ರಷರ್ ಓನರ್ ಅಸೋಸಿಯೇಷನ್ ಮೇರೆಗೆ ನಾರಾಯಣ ಪೂಜಾರಿ ಮೇರೆ ಸ್ಮರಣಿಕೆಯನ್ನು ಕೊಡ್ದು ಗೌರವಿಸಾವುಡು ಬಂಪನ ಚಿಂತನೆ ಭಿನ್ನಗಿನ ಈ ಪಡ್ತರು ಮತ್ತೊಂದಲ್ಲ ಈ ಒಂಚಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಪಾಲುಪಟ್ಟವನ್ನಕ್ಕೆ ಉಡಲದಿಂಜಿ ಸೊಲ್ಮೆನ್ನೆ ಸಂದಾಯಿ ಮತ್ತೊಂದು ಆದಿಶಕ್ತಿ ಮಹಾದೇವಿ ದೇವಸ್ಥಾನದ ಪರವಾದ ಕುರ್ಪುನ ಚಿಂತನೆ ಮಾನಾತಿಗೆನೆ ಸ್ಮರಣಿಕೆನೆ ಸ್ವೀಕಾರ ಮಲ್ಪಡು ಬಂದೆ ಭಿನ್ನಕಿನ ಮತ್ತೊಂದಲ್ಲ ಅಂಚನೆ ಅಧ್ಯಕ್ಷತೆಯನ್ನು ವಹಿಸಿದ ತಾರನಾಥ ಕೋಟ್ಯಾನ್ ಅಧ್ಯಕ್ಷರ ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಮಿಯಾರು ಅಂಚನೆ ಜನಾರ್ದನ ರಾವ್ ಅಂಜನೆ ಕೆ ಕರ್ಕೇರ ಅಂಜನೆ ಮಾಧವ ಕಾಮತ್ ಅಂಜನೆ ಪ್ರಕಾಶ್ ಪೂಜಾರಿ ಮಕ್ಕಳಿಗೆ ಮಾತಾರಿಗ್ಲ ಸ್ಮರಣಿಕೆಯನ್ನು ಕೊಡ್ದು ಈ ಒಂಚಿ ಕಾರ್ಯಕ್ರಮದ ಪಾಲುಪಟ್ಟು ನಂಚಿದ ನಿಕ್ಲಿಗೆ ಉಡಲದಿಂಚಿ ಸೋಲ್ಮೇನೆ ಸಂದಾಯ ಮತ್ತೊಂದಲ್ಲ ಸೊಲ್ವೆಲು ಮಾತಾರಿಗ್ಲ ಈ ಒಂಚಿ ಸಭಾ ಕಾರ್ಯಕ್ರಮದ ಪಾಲ್ಪಟ್ಟು ನಂಚಿದಿನ ನಿಗ್ಲೆಗೆ ಉಡಲದಿಂಚಿ ಸೊಲ್ವೆನ ಸಂದಾಯ ಮತ್ತೊಂದಲ್ಲ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಮುಗಿಬೊಕ್ಕ ದೇವಸ್ಥಾನದ ರಂಗ ಪೂಜೆ ಅಂಚನೆ ಅನ್ನ ಸಂತರ್ಪಣೆ ಅಂಚನೆ ಹಿಡಿದು ಒಕ್ಕ ನಾಟಕ ನಡವರೆಗೊಂಡು ಈ ಒಂಜಿ ಕಾರ್ಯಕ್ರಮ ನಿಗಲು ಮಾತಾರ್ಲ ಕಣ್ಣದಿಂಜಾವಡು ಪರಪನ ಚಿಂತನೆ ಭಿನ್ನಗಿನ ಈ ಪೊಡ್ತರು ಮತ್ತೊಂದಲ್ಲ ಇಡೆಗೆ ಸಭಾ ಕಾರ್ಯಕ್ರಮ ಮುಗಿತೊಂದಲ್ಲ ಬದುಕೆಂಬ ಮಹಾಸಾಗರದಲ್ಲಿ ಮುಳುಗದೆ ಈಜಿ ದಡ ಸೇರೋಣ ಎಲ್ರಿಗೂ ಒಳಿತಾಗಲಿ ಸರ್ವೇಚನ ಸುಖಿನೋ ಭವಂತು. ಈ ಒಂದು ಕಾರ್ಯಕ್ರಮದ ನಿರೂಪಣೆಯನ್ನ ಮಾಡಿದಂತಹ ನಾನು ರಿಶಾಂತ್ ತೋಡಾರ್. ಇನ್ನು ಮುಂದೆ ನಡೆಯಲಿರುವ ಕಾರ್ಯಕ್ರಮ ಇಲ್ಲಿ ಸೃಷ್ಟಿ ಕಲಾವಿದರೆ ಬಜುಗೋಳಿ ಇವರಿಂದ ತುಳು ಭಕ್ತಿ ಪ್ರಧಾನ ನಾಟಕ ದೈವ ದೃಷ್ಟಿ ಅನ್ನುವಂತಹ ನಾಟಕ ನಡೆಯಲಿಕ್ಕಿದೆ. ಇವಚ್ಚಿ ನಾಟಕನ ನಿಗಲು ಮಾತಾರ್ಲ ಕೊಲ್ಲುದು ಕಣ್ಣು ದಿಂಚಾಬುಡು ಪನ್ಪನ ಚಿಂತನ ಭಿನ್ನಾಪನು ಈ ಪೊಡ್ತರು ಮತ್ತೊಂದುಲ್ಲ ಶಕ್ತಿದೆ ಬಲುಟು ಭಕ್ತಿದೆ ನಿಲಟೆ ನೆಗಿತು ತೋಚನ ಕ್ಷೇತ್ರವುದು ಶ್ರೀ ಆದಿಶಕ್ತಿ ಮಹಾದೇವಿ ದೇವಸ್ಥಾನ ಜೋಡುಕಟ್ಟೆ. ಖಂಡಿತವಾದ್ಲ ಪೊರ್ಲ ಪೊರ್ತುಡು ನಮ್ಮ ಮಾತೆರ್ಲ ಜೊತೆಯಾಯ
ಧಾರ್ಮಿಕ ಸಭಾಲೀಸರೆ ನಮ್ಮ ಮಾತೆರ್ಲ ಕಣ್ಣದಿಂಚಾಯ ಖಂಡಿತವಾದ್ಲ ನನ್ನದು ಮಗು ನಡಪರಿಪುರ ಚಿತ್ತನ ಕಾರ್ಯಕ್ರಮ ಕ್ಷೇತ್ರ ಸಾನ್ನಿಧ್ಯಡ್ ರಂಗಪೂಜೆ ನಡಪರೆಗೊಂಡು ಅಂಚನೆ ಅನ್ನ ಸಂತರ್ಪಣೆ ಉಂಡು ಮಾತೆರ್ಲ ಅನ್ನ ಸಂತರ್ಪಣೆನೆ ಸ್ವೀಕಾರ ಮಲ್ಪಡು ಅಂಚನೆ ಐದು ಬೊಕ್ಕ ನಡಪುನ ಚಿತ್ತನ ಪೊರ್ಲು ತಿರ್ಲದ ನಾಟಕ ಅವು ಸೃಷ್ಟಿ ಕಲಾವಿದರು ಬಜಗೋಳಿ ಮೊಕ್ಲೆಡ್ದೆ ತುಳು ಭಕ್ತಿ ಪ್ರಧಾನ ನಾಟಕ ದೈವ ದೃಷ್ಟಿ ಪನ್ಪುನ ಚಿತ್ತನ ನಾಟಕ ನಡಪೆರೆಗೊಂಡು ಒಂದೆಲ್ಲ ಕಣ್ಣು ದಿಂಚ ಉಡು ಪನ್ಪುನ ಚಿತ್ತನ ಭಿನ್ನಕಿನ ಮತ್ತೊಂದಲ್ಲ ಸೊಲ್ಮೇಲು
ಪೂಜಾ ಮಹೋತ್ಸವ ಅನ್ನೋದು ಆ ಪ್ರಸಾದ
ಒಂದು ಎರಡನೇದಾದ ದೃಢ ಕಲಶಾಂತನ ಏಪಂ ಅನ್ಕೊಂಡ ಆನೆ ನಮ್ಮ ಪ್ರಸಾದ ಪಡೆದುಕೊಂಡಲ್ಲ ಐಟ್ ನಂಗೆ ಸಂಪೂರ್ಣ ಫಲ ಬರ್ಕೊಂಡು ಒಂದು ಲೆಕ್ಕಗೆ ವಿಶೇಷವಾದ ದೇವಿಗೆ ಬ್ರಹ್ಮಕಲಶಾಂತನ ದೇವಿನ ಪರಿವಾರ ಶಕ್ತಿಯನ್ನು ಮಾತ್ರ ಸಂಕಲ್ಪಟ್ಟು ಮಾತ ದೇವತಾರಾಧನೆ ಒಂದು ಸೇವೆ ಅಂದಿದ್ದಿಂದ ರಂಗಪೂಜಾ ಮಹೋತ್ಸವ ಎಂದು ಶಾಸ್ತ್ರದ ಮಾತುಗಳು ಬೇರೆ ದೀಪಾರಾಧನೆ ಬರೋಕಾದ ವಿಶೇಷವಾದ ಪ್ರಾತಃ ಕಾಲದ ಅಗ್ನಿ ಮಧ್ಯೆ ಆರಾಧನೆ ಮಾಡಿಕೊಂಡು ಸಾನ್ನಿಧ್ಯ ಸುದ್ದಿಗೋಸ್ಕರವಾದ ಪಂಚಗವ್ಯ ಪ್ರೋಕ್ಷಣೆ ಪುಣ್ಯಾತೀರ್ಥ ಕಲಶಾಭಿಷೇಕ ಪ್ರಣೀತಾ ಕಲಶಾಭಿಷೇಕ ಬ್ರಹ್ಮಕುಂಭ ಕಲಶಾಭಿಷೇಕ ನ್ಯಾಸಪೂರ್ವಕವಾದ ಅಲಂಕಾರ ಪೂಜೆ ನೈವೇದ್ಯ ಅನ್ನದಾನಾದಿಗಳೇನಾದ ಪ್ರಾತಃಕಾಲದ ಮಂತ್ರಾಂಡ ಸಾಯಂಕಾಲದ ವಿಶೇಷವಾದ ದೇವಿಗಾನಗ ಆ ಭಜನಾ ಸೇವಾದಿಗಳನ್ನು ಮಾತ್ರ ಮಲ್ಕೊಂಡು ನಿಮ್ಮ ಮಧ್ಯೆ ಪುನರಪಿ ಸಾಯಂಕಾಲದ ಧ್ಯಾನಾವಾಹನದಿ ಷೋಡಶ ರೀತಿಯ ಉಪಚಾರ ಪೂಜೆ ಜಲಗಂಧದ ಉಪಚಾರ ಪಂಚೋಪಚಾರ ಪೂಜೆಗಳನ್ನು ಮಾತ್ರ ದೇವಿನ ಸನ್ನಿಧಾನಕ್ಕೆ ಅರ್ಪಣೆ ಮಲ್ಕೊಂಡು ಇವೇ ಪ್ರಕಾರವಾದ ವಿಶೇಷವಾದ ಆ ಪೀಠಾದಿ ದ್ವಾರ ಪರ್ಯಂತರವಾದ ನಮ್ಮ ಆ ಸಂಕಲ್ಪ ಮಂತ್ರ ಪ್ರಕಾರವಾದ ಶುಭ್ರವಾಗಿ ವಸ್ತ್ರವನ್ನು ಧಾರಣೆ ಮಾಡಿಕೊಂಡು ಐದ ಮೆತ್ತೆ ವಿಶೇಷವಾದ ಕದಳಿ ಮಕ್ಕಳನ್ನು ಮಾತಾಡಿಯೊಂದು ಐದು ಶುದ್ಧ ಜಲದ ಪ್ರೋಕ್ಷಣೆ ಮಾಡಿಕೊಂಡು ಆ ಕೃತಕ ಅಧಿಕಾರ ಮಾಡಿಕೊಂಡು ಐದ ಮೆತ್ತೆ ಪಂಚಕಜ್ಜಾಯಿ ಐದ ಮೆತ್ತೆ ಗಂಧನಾಳಿಕೆಯನ್ನಾಗ ನಾರಾಯಣ ಗಡಿ ಐದು ಮಕ್ಕ ಯಥಾಶಕ್ತಿ ತಾಂಬೂಲ ಅಂಜನೆ ಬಂಗಾರ ಪುಷ್ಪ ತುಳಸಿ ಐದೊಟ್ಟಿಗೆ ಯಥಾಶಕ್ತಿ ಫಲಾದಿಗಳನ್ನು ಮಾತಾಡಿಯೊಂದು ಮಧುಮರಿ ಸ್ವಸ್ತಿಕೆನೆ ಪ್ರತಿಷ್ಠಾಪನೆ ಮಾಡಿಕೊಂಡು ಐದು ದೇವಿನ ಮೂಜಿ ರೂಪಗಳನ್ನು ಚಿಂತನೆ ಮಾಡಿಕೊಂಡು ಅಂತಿನ ದೇವಿನ ಐದು ಆ ಆಕೃತಿಗಳನ್ನು ಮಾತ್ರ ಸ್ಮರಣೆ ಮಾಡಿಕೊಂಡು ಆ ಸ್ವಸ್ತಿಕಾ ಮಧ್ಯೊಡ್ಲ ಬಿಂಬ ಮಧ್ಯೊಡ್ಲ ಏಕಕಾಂಡ ಕಲ್ಪೋಕ್ತ ಪೂಜೆಯನ್ನು ಮಾತ್ರ ಅರ್ಪಣೆ ಮಾಡಿಕೊಂಡು ದೇವಿಗೆ ಆ ನೈವೇದ್ಯನ ಮಾತ್ರ ಸಮರ್ಪಣೆ ಮಾಡ್ತದೆ ರಂಗಪೂಜಾ ಮಹೋತ್ಸವ ಮಂಗಳಾರತಿನ ಮಾತ್ರ ಅರ್ಪಣೆ ಮಾಡ್ತದೆ ಆ ಭಕ್ತರು ನಮ್ಮ ಭಕ್ತರಾದಿತ್ತೊಂದು ನಮ್ಮ ದೇವಿನ ಸನ್ನಿಧಾನದ ಪರಮಾದ ಪ್ರಾರ್ಥನೆ ಮತ್ತು ಮಹಾತಾಯಿ ನಂಗೆ ಮಾತ್ರ ಪರಿಪೂರ್ಣವಾದ ಅನುಗ್ರಹ ಮತ್ತು ಬೇರೆ ಬಂದು ಶಾಸ್ತ್ರದ ಮಾತ್ರೊಂದಿಗೆ ಹಲವು ದುರ್ಗೋ ವಿನಾಯಕ ಪದಕನೆ ಕಲಿಯುಗ ಅತಿ ನಿಂದು ಕ್ಷಿಪ್ರಳಾದ ಅನುಗ್ರಹ ಮತ್ತು ದೇವಿಯ ದುರ್ಗಾದೇವಿಯಿಂದ ನಂಗೆ ಮಾತು ಗೊತ್ತೊಂದು ಆ ದುರ್ಗಾದೇವಿನ ನಿಜವೇದ ರೀತಿಯಲ್ಲಿ ನಿಜವೇದ ರೂಪಗಳಲ್ಲಿ ನಮ್ಮ ಆರಾಧನೆ ಮತ್ತೊಂದು ಬರ್ತಂದ ಈ ಕ್ಷೇತ್ರದ ನಮ್ಮ ಅನಾದಿ ಕಾಲದಿಂದಲೇ ಆರಾಧನೆ ಮತ್ತೊಂದು ಬಕ್ಕನ ರೂಪ ಆ ಒಂದು ಆದಿಶಕ್ತಿ ಮತ್ತು ರೂಪ ಅಂದ ಲೆಕ್ಕಗೆ ಅಂಚಿನ ಆದಿಶಕ್ತಿ ದೇವಿನ ಜೀರ್ಣೋದ್ಧಾರ ನಮ್ಮ ಸಂಕಲ್ಪ ಮಲ್ಪನಾಗನೆ ನಂಗೆ ಸೂಚನೆ ಆಗಿದೆ ಬ್ರಹ್ಮಕಲಶ ಆಗುವಾಗ ಈಗಾಗಲೇ ವಾರ್ಷಿಕವಾದ ರಂಗಪೂಜಾ ಮಹೋತ್ಸವಗಳು ಮಾತ್ರ ನಡತೊಂದು ಬರಡು ಕೊಂಡ ವಿಚಾರ ಇದಾದಿಪನಾಗ ಪ್ರಥಮ ಬಾರಿಯಾದ ನಿಂತದಿನೊಟ್ಟು ಆ ಸೇವೆನ ಮಾತ್ರ ದೇವಿನ ಸನ್ನಿಧಾನಕ್ಕೆ ಮಾತ್ರ ಅರ್ಪಣೆ ಮಾಡ್ತದ ಒಂದು ದೀಪನಿ ನಿಂತದಿನೊಟ್ಟು ಬತ್ತಾದ ನಮ್ಮ ಆ ದೀಪನ ತುಯ್ಯ ಅಂದಲ್ಲ 5 ಲಕ್ಷ ದೀಪನ ಬತ್ತಾ ಏನಾದ್ರು ಪುಣ್ಯ ಉಂಟು ಲೆಕ್ಕಗೆ ಅಂಜನೆ ಘೋರ ತರವಾಗಿ ಪಾಪತ್ತೋಳಿತ್ತಂದ ಮಾತ್ರ ನಿವಾರಣೆ ಆಗುದಂದ ರಂಗಪೂಜಾ ಸೇವೆಯನ್ನು ಮಾತ್ರ ದೇವರಿಗೆ ಅರ್ಪಣೆ ಮಾಡ್ಬೋದು ಅಥವಾ ರಂಗಪೂಜಾ ಗೊತ್ತು ನಮ್ಮ ಪಾಲ್ಗೊಳ್ಳ ಅಂದ ಆ ಪ್ರಸಾದದ ಸ್ವೀಕಾರ ಮಾಡ್ಕೊಂಡು ಅಂದ ಗ್ರಾಮ ರಾಷ್ಟ್ರಗಳು ವರ್ತಿಸಿದ ಗಂಟೆಗಳು ಮಾತಾಯ್ತಂದ ಅಂದ್ರೆ ಯಜಮಾನ ವರ್ಗಕ್ಕೆ ವರ್ತಿಸಿದ ಗಂಟೆಗಳು ಮಾತಾಯ್ತಂದಲ್ಲ ಭಕ್ತ ವರ್ಗಕ್ಕೆ ವರ್ತಿಸಿದ ಆಪತ್ತುಗಳು ಮಾತಾಯ್ತಂದಲ್ಲ ದೇವಿ ಮಾತ್ರವೇನು ದೂರೀಕರಣ ರೂಪಾದ ಬೇರೆ ಬಂದು ಶಾಸ್ತ್ರ ವಚನ ಆ ಪ್ರಕಾರವಾದ ನಮ್ಮ ಮಾತೆಲ್ಲ 10 ಸಂಸ್ಥೆ ಇತ್ತೊಂದು ಏನಿದೆ ನೋಡಿ ಪ್ರಾರ್ಥನೆ ಮಾಡ್ತವನಿಗ ಪ್ರಾತಃ ಕಾಲ ಮಧ್ಯಾಹ್ನ ಕಾಲ ಮಠ ದೇವಿ ಆ ಸಾನ್ನಿಧ್ಯ ವೃದ್ಧಿಗೋಸ್ಕರವಾದ ಬ್ರಹ್ಮಕಲಶಾಭಿಷೇಕಗಳನ್ನು ಆಗಮ ತಂತ್ರೋತ್ಕಾರ ಪ್ರಕಾರವಾದ ಮಲ್ಪಾಂಡ್ಯರು ಅವೇ ಪ್ರಕಾರದ ಸಾಯಂಕಾಲದ ನಮ್ಮ ಕೊರಿತಿದ್ದ ರಂಗಪೂಜಾ ಮಹೋತ್ಸವನ ಮಹಾತಾಯಿ ಸಂತೋಷದ ಸ್ವೀಕಾರ ಅಂತಂದು ಈ ಸಾನ್ನಿಧ್ಯ ಈ ಕ್ಷೇತ್ರ ನಾನಾದ ಬೆಳಗೊಂಡು ಭಕ್ತವರ್ಗದಲ್ಲಿ ಜಾಗೃತಿ ಬರ್ತದೆ ಅದು ಮಾತ್ರ ಪ್ರಾರ್ಥನೆ ಬೇಡಿಕೆಗಳಲ್ಲಿ ಮಾತ್ರ ದೀಪದ ಅವನ ಕಾಲ ಕಾಲಕ್ಕೂ ಮಹಾತಾಯಿ ಅನುಗ್ರಹ ಕೊಟ್ಟಿಗೂ ವಿಶೇಷನಾದ ಈ ಕ್ಷೇತ್ರ ಎಲ್ಲ ಒಂದು ಕ್ಷೇತ್ರ ಆದ ಬೆಳಗಲು ಬರ್ತದೆ ಆ ದೇವಿನ ಅನುಗ್ರಹದ ಹತ್ರ ನೆಕ್ಕೆ ಪ್ರತ್ಯಕ್ಷ ಪರೋಕ್ಷವಾದ ಮಾತ್ರ ಸಹಕಾರ ಮಾತ್ರ ದಾನಿಗಳಾಗ ಎಂತ ವ್ಯವಸ್ಥಾಪನೆ ಮಾತ್ರ ತೋದಿಪ್ಪನಾಗಿಲ್ಲ ಕಾಲ ಕಾಲಕ್ಕೆ ಗೋಡಾಂಜಿ ಸಂಪತ್ತುಗಳನ್ನು ಮಾತ್ರ ಅನುಗ್ರಹ ಮಾಡ್ಕೊಂಡು ನಮ್ಮನ್ನು ಮಾತ್ರ ಉದ್ಧರಿತ ನೋಡಬೇಕು ಇದು ತೊಟ್ಟು ಕೊರಿದಿದ್ದ ಆ ರಂಗಪೂಜಾ ಸೇವೆಯನ್ನು ಮಹಾತಾಯಿ ಸಂತೋಷದ ಸ್ವೀಕಾರ ಮಾಡಿಕೊಂಡು ಬಂದು ದೇವಿನ ಸನ್ನಿಧಾನದ ಪ್ರಾರ್ಥನೆ ಮಾಡ್ತಾರೆ ಪ್ರಣತಾನ ಪ್ರಸೀದತ್ತಂ ದೇವಿ ವಿಶ್ವಾಮಿ ತ್ರೈಲೋಕ್ಯವಾಸಿನಾಮಿ ದೇವೋತ್ಕಾನಾಂ ವರದಾನುವ ಶ್ರೀ ದುರ್ಗಾಯಿ ಮಹಾಪ್ರಾರ್ಥನಾ ಗೋವಿಂದಾಯ ಗೋವಿಂದ.
ಗೊತ್ತಿಲ್ಲ. ಸುಜ್ಜಿ ತೆರೆ Kulay dan.